ತೂತ ಮೂಜನೇ ಸ್ಕಂದದ 12ನೇ ಅಧ್ಯಾಯ ಅಂಚದ ಕುಮಾರರಂಚನೆ ಬಾಕಿದ ಸೃಷ್ಟಿ ಶಿವಜಿನ ಸೃಷ್ಟಿಂಚ ಅವನ ರುದ್ರ ಮತ್ತೆ ಶಿವಜಿ ಬುಲ್ತೊಂದು ಬರ್ಪೆರವೆಲ್ ನಮ್ಮ ತುಯ್ಯ ಅಂಚದಿತ್ತೆ ನಮ್ಮ 48ನೇ ಶ್ಲೋಕದ ನಮ್ಮ ಕಂಟಿನ್ಯೂ ಮನ್ಪುಗ ನಾನು PDF ಶೇರ್ ಮನ್ಪೆ ಒಂದು ಸೆಕೆಂಡ್ ಪ್ರಾರ್ಥನೆ ಇಟ್ಟು ನಮ್ಮ ಕೆಲವು ತೂತ 46 47 2 ಶ್ಲೋಕ ತೂತ ಇನಿ 48 41 ಐವ ಅವೇ ಅಂಚದ ಶ್ಲೋಕ 48 ನಾತ್ಯಂತಿಕಂ ವಿಗಣಯಂತ್ಯಪಿ ತೇ ಪ್ರಸಾದಂ ಕಿಂ ವನ್ಮದ್ಯರ್ಪಿತಭಯಂ ಭ್ರುವ ಉನ್ನತೈಸ್ತೆ ಏಂಗಾತ್ವದಾಂಗ್ರಿಶರಣಾ ಭವತಾ ಕಥಾಯ ಕೀರ್ತನ್ಯತೀರ್ಥಯಶಸಾ ಕುಶಲಾ ರಸಜ್ಞಾ ನಾತ್ಯಂತಿಕಂ ವಿಗಣಯಂತಿ ಅಪಿ ತೇ ಪ್ರಸಾದಂ ಕಿಂ ವನ್ಯತ್ ಅರ್ಪಿತಭಯಂ ಭ್ರುವ ಉನ್ನ ಏ ते अंगत्वत् अंग्रिशरणा भवता कथाय कीर्तन्य तीर्थयशसा कुशला रसज्ञा नानार पन्पे बका मातेल्लम रिपीट मन्पुग नात्यन्तिकं विगणयन्त्यपि ते प्रसादं किं वन्यदर्पितभयं भ्रुव उन्नयैस्ते एंगं त्वदांग्रिशरणा भवता कथाय कीर्तन्यतीर्थयशसा कुशला रसज्ञा ಮಾತೆಲ್ಲ ಶ್ಲೋಕ ಪಲ್ಯನ್ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಹರೇ ಕೃಷ್ಣ नात्यन्तिकं विगणयन्ति ते प्रसादं गणयन्त्यभीते मन्यः नात्यन्तिकं विगणयन्त्यपि ते प्रसादं किं वन्यदर्पितभयं भ्रुव उन्नयैस्ते एङ्गत्वदङ्घ्रिशरणा भवता कथाय कीर्तन्यतीर्थयशसा कुशला रसज्ञा न इज्जि अत्यन्तिकं मोक्षन विगणयन्ति ಲೆಕ್ಕಿಸವೆರು ಅಪಿ ಆಂಡಲ ತೇ ಅಕಲ್ ಪ್ರಸಾದಂ ಪ್ರಸಂಪಣ ಅನುಗ್ರಹ ಯಸ್ಯ ಪ್ರಸಾದಾತ್ ಭಗವತ್ ಪ್ರಸಾದೋ ಓಕೆ ಪ್ರಸಾದ ಶಬ್ದ ಭಗವದ್ಗೀತೆಯಲ್ಲಿ ಬರ್ಕೊಂಡು ಪ್ರಸಾದೇ ಸರ್ವ ದುಃಖಾನಾಂ ಹಾನಿರಸ್ಯೋಪಜಾಯತೆ ಅಂತ ಭಗವಂತರ 2ನೇ ಅಧ್ಯಾಯ ಪನ್ಪೇರ್ಪಂಡ ದೇವರನ ಕೃಪೆ ನಮ್ಮ ಮಿತಾಂಡ ನಮ್ಮ ಪೂರ ಜೀವನದ ಪೂರ ದುಃಖಲ ಪೋದು ಬಿಡ್ತು ಅಂಚಾದು ಪ್ರಸಾದಂ ಪಂಡ ಕೃಪೆ ಅನುಗ್ರಹನು ಕಿಂ ಓ ಕೇನುನ ದಾದೊಂಡು ಅನ್ಯತ್ ಬಾಕಿದ ಭೌತಿಕ ಸಂತೋಷಲು ಅರ್ಪಿತ ಕೊರ್ನ ಭಯಂ ಪೋಡಿಗೆ ಇತ್ತನ ಭ್ರುವ ಪಣ ಹುಬ್ಬುದ ಉನ್ನ ಏ ಪಣ ಮಿತ್ತು ದೇರ್ಪುನೆರ್ದು ತೇ ಈರ್ನ ಏ ಆ ಭಕ್ತೆರ್ ಅಂಗ ಏ ದೇವೋತ್ತಮ ಪರಮ ಪುರುಷ ತ್ವಂ ಈರ್ನ ಆಂಗ್ರಿ ಪಣ ಚರಣ ಕಮಲಡ್ ಶರಣ ಆಶ್ರಯನ ಹೊಂದುನ ಭವತ ಈರ್ನ ಕಥಯ ಕಥೆಕ್ಲೇನು ಕೀರ್ತನ್ಯ ಭಜಿಸಲರ್ಹವಾಯ್ನ ತೀರ್ಥ ಶುದ್ಧವಾಯ್ನ ಯಶಸ ವೈಭವದ ಕುಶಲ ಕುಶಲ ಪಂಡ ಅತಿ ನಿಷ್ಣಾತೆ ರಸಜ್ಞ ರಸನ್ ತೆರಿನಕ್ಲಾಯ್ನ ದೇವೇರ್ನ ಬೇತೆ ಬೇತೆ ನುಂಡು ಲೀಲೆದ ರಸ ಸಾಖ್ಯ ಮಾಧುರ್ಯ ಅಂಚದ ಮುಲ್ಪ ಪನೊಂದುಲ್ಲೇರು ಕುಮಾರೇರ್ ಪ್ರಾರ್ಥನೆ ಪಂಡ ಇತ್ತನೇನು
ಇತ್ತನಂಚನೆ ವಿಷಯನ ತೆರಿಯೋನಲ್ಪ ಮಸ್ತ್ ನಿಪುಣರು ಅತ್ಯಂತ ಬುದ್ಧಿಶಾಲಿ ಆಯ್ನ ವ್ಯಕ್ತಿನಕ್ಲು ಕೀರ್ತನೆ ಶ್ರವಣಗಳ ತಕ್ಕುನಾಯ್ನ ಭಗವಂತನ ಪವಿತ್ರ ಲೀಲೆಲೇನು ಐತ ಬಗ್ಗೆ ಇತ್ತಿನ ಆಖ್ಯಾನಲೇನ್ ಕೇನು ನೆಟ್ ನಿರತರಾದುಪ್ಪೆರ ಅಂಚಿನಕ್ಲ ಅತ್ಯುನ್ನತ ಭೌತಿಕ ವರವಾದು ಮೋಕ್ಷನ ಲೆಕ್ಕ ಮನ್ಪೂಜೆ ಅಂಚತ್ತುಲೆ ನೇತ್ ಇಂಪಾರ್ಟೆಂಟ್ ಪಂಡ ಈ ಪ್ರಾರ್ಥನೆ ನಮ್ಮ ಅರ್ಥ ಅಂತ ಒಂದು ಮಸ್ತ್ ಇಂಪಾರ್ಟೆಂಟ್ ವಿಷಯ ತುಲೆ ನಮ್ಮ ಏನೆಲ್ಲ ನಮಗೆ ಶಾಸ್ತ್ರ ಐನೇ ಪನ್ಪನೆ ಶಾಸ್ತ್ರ ಸತ್ಯನ್ ಪನ್ಪನೆ ಇರೇಗ ಸತ್ಯ ಗೊತ್ತಾವಡ ಅಕ್ಲೆ ಶಾಸ್ತ್ರ ತೋಡಿಗೆ ಈ ಭೌತಿಕ ಜಗತ್ತ ನಮಗೆ ಶಾಸ್ತ್ರನೇ ಪ್ರಮಾಣ ದಾಯಪಂಡ ಅವು ದೇವೇರ್ ಕಡಪಾದನೆ ಅಂಚದ ಶಾಸ್ತ್ರ ಉಪ್ಪಂದುಲೆ ಬ್ರಾಹ್ಮಣರಿಗತ್ತು ಮನುಷ್ಯ ಸಮಾಜ ಮಾತ ಮನುಷ್ಯರೇಗ್ಲ ಐಟ್ ಬ್ರಾಹ್ಮಣರ ಅಂಚಿ ಬ್ರಾಹ್ಮಣ ಏರ್ ಆಪೇರ್ ಪಂಡ ಆ ಕಲ್ಪಾವೇರು ಅಕ್ಲೆಗ್ ಬ್ರಾಹ್ಮಣ ಅಂಡ ಈ ನೂಂಡತೆ ಮಾತೆರೆಗ್ಲಿತ್ತು ಕಲಿಯುಗಡ ಅಂಚ ಪನ್ಪಿರ ಬ್ರಾಹ್ಮಣರು ಓಡೋದಿ ಪುರಾಣ ಮತ ಮಹಾಭಾರತ ಅಂಚಿನ ಮತ ನಮಕ್ ಕತ್ತವು ನಮಕ್ ಕೆಲಸ ಮನ್ಪೋಡು ಕೆಲವರ ಅಂಚ ಪನ್ಪೇರ ಅಂಚತ್ತು ಅಂಚ ದೇವರನ ಬಗ್ಗೆ ಮಾತೆಲ್ಲ ತಿರಿಯೋಡಿ ನಮ್ಮೂರಲ್ಲ ತುಯ್ಯ ಚರ್ಚೆ ಮಂತ ದಾಯಪಂಡ 4ನೇ ಅಧ್ಯಾಯ ನಾರದೇರ್ನ ಆಗಮನ ಅಂದ್ ಭಾಗವತಾಡು ಸುರುತ ಸ್ಕಂದದ ಐಟ ನಾರದೇರ್ ಪಂಡ ನಮ್ಮ ಮಿತ್ತ ಅನುಕಂಪ ತೋಜದಿಗೆ ಪಂಡ ಮಿಕ್ಲೆಗ್ಲ ಗೊತ್ತಾವಡು ಏರೆಗ್ ಪಂಡ ಸ್ತ್ರೀಯರೆಗ್ ಶೂದ್ರರೆಗ್ ದ್ವಿಜ ಬಂದು ನಕ್ಲೆ ಪಂಡ ಅಕ್ಲೆಗ್ಲ ಜೀವನದ ಪರಮ ಲಕ್ಷಣ ಪ್ರಾಪ್ತಿ ಮನ್ಪೆರೆಗೋಸ್ಕರ ಅರ್ಧಾದ ಮನ್ಪೇರು ಮಹಾಭಾರತ ಪನ್ಪುನ ಮಹಾನ್ ಐತಿಹಾಸಿಕ ಗ್ರಂಥನ ರಚನೆ ಮನ್ಪೇರ ಅತ್ ಮಂತನ ಅರೆಗ್ ಸಂತುಷ್ಟಿ ತಿಕ್ಕುಜಿ ಅಂಚ ನಮ್ಮ ತುಲೆ ನಮ್ಮ ಇತ್ತಿನ ವಿಷಯನ ಇತ್ತು ಲೆಕ್ಕ ತಿರಿಯೋಡಿ ಅಂಚದ ಇದೇನು ಕೃಷ್ಣ ಪನ್ಪೇರ್ ಭಗವದ್ಗೀತೆಡ್ಲ ನಮಕ್ ಈ ವರ್ಣನೆ ಬರ್ಪುಂಡು ಇದನ್ ತುಲೆ ನಮ್ಮ ಅರ್ಥ ಮಂತು ನಮ್ಮ ಫೋಕಸ್ ಮನ್ಪುಡು ಈ ವಿಷಯ ಪಡ ನಮ್ಮ ದೇವೇರೇನು ತತ್ವದ ಅರ್ಥ ಮಂತು ನೋಡಿ ಏರ್ ತತ್ವದ ಅರ್ಥ ಮಂತು ಅನ್ಬೇರು ಭಗವಂತ ಕೆಲವು ಜಾಗೆಡ್ ಪನ್ಪೇರ್ ಭಗವದ್ಗೀತೆ ತುಲೆ ಏನ್ ಕೆಲವು ಶ್ಲೋಕ ತೋಜವೆ ನಿತ ಕ್ಲಾಸ್ಡ್ ತತ್ವತಃ ದೇವೇರ ನಮ್ಮ ಇಂಚ ತಿರಿಯೋಡು ತತ್ವತ ನಮ್ಮ ಇಂಚ ತೆರಿಯೋನೇರ ಸಾಧ್ಯ ಓಕೆ ದೇವೇರ್ನ ಲೀಲೆ ಉಂಡತೆ ಅಂಡ್ ನಮ್ಮ ತತ್ವತ ಅರ್ಥ ಮಂತ ನೋಡು ಅಂಡ್ ಭಗವಂತ ಭಗವದ್ಗೀತೆ ಪನ್ಪೇರ ನಮ್ಮ ತತ್ವತ ತಿರಿನ ದಾದ ಆಪುಂಡು ನಮಕ್ ಕೂಡ ಮುಲ್ಪ ಪುಟ್ಟುದ್ ಬರ್ಪುಜ ತುಲೆ ಮುಲ್ಪ ತತ್ವತ ಶಬ್ದ ಬರ್ಪುಂಡು ಪಣ ನೈಜತೆ ಎಂಚೋಂಡು ಅಂಚ ಅಂಚದ ಇತ್ತನೇನು ಇತ್ತನಂಚೆನೆ ವಿಷಯಲೇನು ತೆರಿಯುನಲ್ಪ ಮಸ್ತ್ ನಿಪುಣರು ಅತ್ಯಂತ ಬುದ್ಧಿಶಾಲಿ ತುಲೆ ಅಕ್ಕಲು ನಿಪುಣೇರ್ಲ ಅತ್ಯಂತ ಬುದ್ಧಿಶಾಲಿ ವ್ಯಕ್ತಿ ಪಣ ಇಂಕ ದೇವೇರ್ನ ಬಗ್ಗೆ ಎಂಚ ಅಂಚ ತೆರಿಯೋಡು ಅಂಚದ ಅಂಚಿನ ಜ್ಞಾನ ನಮಕ್ ಎಂಚ ತಿಕ್ಕು ಪರಂಪರೆದ ಮೂಲಕ ತಿಕ್ಕುನು ಪ್ಲೇ ಪರಂಪರೆಡ್ ಹೂವೆ ಆವಡು ಪಣ ಇಟ್ ಚೇಂಜ್ ಮನ್ಪುಜಾರ ಎಂಚಿನ ಶಾಸ್ತ್ರ ಅಂಚಿನ ಕಾಪಿ ಪೇಸ್ಟ್ ಮನ್ಪುನ ಪರಂಪರೆಡ್ ಜ್ಞಾನ ಓಲ ಚಿದ್ದ ಆಪುಜಿ ಮಿತ್ತು ತಿರ್ತ ಆಪುಜಿ ಬಾಕಿ ಪೂರ ಅಂಚ ಪಂಡ ಇಚ್ಚಿನ ತುಲೆ ನಮ್ಮ ಸಂಪ್ರದಾಯದ ಪಿದಾಯ್ದ ಓವೇ ಕ್ಲಾಸ್ಗೆ ಏನಾಡು ಅಕ್ಲ ಒಂಜಿ ಆ ವಿಷಯನ ಇತ್ತಲೆಕ ಪನ್ಪುಜಾರು ಪಣ ತಿರ್ಗಾವೇರು ನಮಕ್ಕೆ ಕನ್ಫ್ಯೂಸ್ ಆದ ಬಿಡು ಆ ದಾದ ಪನೊಂದುಲೆ ನಮ್ಮ ಹೂ ಕೇನೇರ ಬೈದು ನಮ್ಮ ದಾದಕ್ಕೆ ಏನೊಂದಿಲ್ಲ ಫೋಕಸ್ ಮನ್ಪ್ಲೆ ತುಲೆ ಪಣ ಇದೆ ನಮ್ಮ ಅರ್ಥ ಮಂತ ಅಂಚ ತುಲೆ ಕೃಷ್ಣ ಭಗವದ್ಗೀತೆಡ್ನು 4ನೇ ಅಧ್ಯಾಯ ಬರ್ಪುಣೆ ತತ್ವತ ಅಂತ ಪನ್ಪೇರು ಅಂಚದ ಐಕ್ ದುಂಬು ಕೃಷ್ಣ ಏತು ಪಂಡ ಈ ಜ್ಞಾನದ ಮಹಿಮೆನ್ ಪನೊಂದು ಪೋಪುನಿ ಈ ಅಧ್ಯಾಯ ಪಣ ದೇವೇರ್ನ ಜ್ಞಾನ ಏತು ಶ್ರೇಷ್ಠ ಅಂದಿ 4ನೇ ಅಧ್ಯಾಯ ಭಗವಂತ ಪನ್ಪೇರ್ ತುಲೆ ಅರ್ಜುನಗ ನು ಪೂರ ಶಾಸ್ತ್ರಡ್ ವರ್ಣನೆ ಉಂಡು ಭಗವಂತ ಸ್ಟಾರ್ಟಿಂಗ್ರೆ ಪನ್ಪೇರು ಅರ್ಜುನ ಈ ನಾಶ ವಿಜ್ಞಾನ ಯೋಗ ವಿಜ್ಞಾನ ಪಣಂದು ನಾಶ ಇಜ್ಜಾನ ತುಲ ಆಧ್ಯಾತ್ಮಿಕ ಜ್ಞಾನ ನಾಶ ಇಜ್ಜಾನ ಯಾನು ಸೂರ್ಯ ದೇವರೆಗ ಪಂಡೆ ಬೊಕ್ಕ ಸೂರ್ಯ ವಿವಸ್ವಾನಕ್ಕೆ ಪಂಡೇರು ವಿವಸ್ವಾನ ಐನ ಮನುಕು ಪಂಡೇರು ಮನು ಐನ ಅರ್ನ ಮಗೆ ಐನ ಇಕ್ಷು ಹಾಕು ಪಂಡೇರು ಅಂಚದ ಪಂಡ ಸೂರ್ಯ ದೇವತುಲೆ ಪೂರ ಗ್ರಹತ ರಾಜ ಐನ ಬ್ರಹ್ಮ ಸಂಹಿತೆ ಪಂತೇರು ಯಚ್ಚಕ್ಷುರೇಸು ಸವಿತಾ ಸಕಲ ಗ್ರಹಾಣಾಂ ರಾಜ ಸಮಸ್ತ ಸುರಮೂರ್ತಿರಶೇಷ ತೇಜ ಯಸ್ಯ ಜ್ಞಯಾ ಭ್ರಮತಿ
ಸಂಭ್ರಮ ತತ್ಕಾಲಚಕ್ರೋ ಗೋವಿಂದಮಾದಿಪುರುಷಂ ತಮಹಂ ಭಜಾಮಿ. ಬ್ರಹ್ಮ ಬ್ರಹ್ಮ ಸಹಿತ ಪನ್ಪನೆ ಅಂಚದು ಗೋವಿಂದ ಕೃಷ್ಣನ್ ಯಾನ್ ಪೂಜೆ ಪರ ಆದಿಪುರುಷ ಪೂರಾ ಗ್ರಹತ ರಾಜೇನ ಸೂರ್ಯದ ಅಜ್ಞೆ ಅಗಾಧ ಶಕ್ತಿ ಶಾಖನ ಪಡೆಯವರಿಗೆ ತುಲೆ ಸೂರ್ಯದ ಶಕ್ತಿ ಅದೇ ಶಾಖ ಅಂಚದು ಬೊಲ್ಪು ಓಕೆ ದುಂಬು ಒಂದು ಮತ ಸೂರ್ಯ ಕೊರ್ಪೆರ ಆ ಶಕ್ತಿ ಅರ್ ಏರ್ನೆರ್ದು ಪಡೆಯನೆ ಭಗವಂತನೇ ಪೂರಾ ಗ್ರಹತ್ತ ರಾಜೆ ಆಯ್ನ ಸೂರ್ಯ ಆರ್ನ ಆಜ್ಞೆದಂಚೆನೆ ಪಣ ದೇವರಾರೆ ಕೊರ್ನೆ ಅಂಚದು ಐನು ಅರ್ ಪೂರ ನಿಭಾಯಿಸ ಒಂದು ಅರ್ ಪೂರ ನಿಭಾಯಿಸ ಒಂದು ಲೇರ್ ಪೂರ ಮಂತೊಂದು ಲೇರ್ ಸೂರ್ಯ ಟೈಮ್ ಬರ್ಪೇತುಲೆ ಪೊರ್ತುಡು ಸೂರ್ಯೋದಯ ಆಪಣ್ ಪೊರ್ತುಡು ಸೂರ್ಯಾಸ್ತ ಆಪಣ್ ಅಂಚದ ಸೂರ್ಯ ಭಗವಂತನ ಕಣ್ಣದ ಪ್ರತಿನಿಧಿ ಇದೇನು ಭಗವದ್ಗೀತೆಡ್ ಭಗವಂತ ಪನ್ಪೇರು ಜ್ಯೋತಿಡ್ ಯಾನ ಸೂರ್ಯ ನಕ್ಷತ್ರಡ್ ಯಾನ ಚಂದ್ರ ನಮಕೇಂದ 10ನೇ ಅಧ್ಯಾಯದ ವರ್ಣನೆ ಬರ್ಪುಂಡು ಬೊಕ್ಕ 11ನೇ ಅಧ್ಯಾಯ ಅರ್ಜುನಲ ಪನ್ಪೇರು ಸೂರ್ಯ ಚಂದ್ರರೀರ್ನ ಕಣ್ಣು ಲೋಂದು ಅಂಚದ ಈ ಸೂರ್ಯ ಭಗವಂತನ ಪ್ರತಿನಿಧಿತ ಭಗವಂತನ ಕಣ್ಣದ ಪ್ರತಿನಿಧಿ ಇಂದು ಇಟ್ಲ ನಮಗೆ ಗೊತ್ತಾಗ್ಬಿಡು ಇಟ್ಕೊಂಡ ವಿರಾಟ್ ರೂಪ ಓಕೆ ವಿರಾಟ್ ಪುರುಷನ ಅರ್ಥ ಮಂತನಾಗ ಅಲ್ಪ ಎಕ್ಸಾಂಪಲ್ ಮನ್ಪೆ ಸೂರ್ಯ ಚಂದ್ರ ಕಣ್ಣು ಇತ್ತಲೆ ಅಂಚದ್ ಆರ್ನ ಆಜ್ಞೆದ ಅಂಚನೆ ಸೂರ್ಯ ಆರ್ನ ಪತಟ್ ಚಲಿಸವೆ ತುಲೆ ಇದೇನು ಶಾಸ್ತ್ರ ಪಂತೇರು ಸೂರ್ಯ ಆ ಟ್ರ್ಯಾಕ್ ಕಡೆ ಉಪ್ಪೇಡು ಸೂರ್ಯದೇವನಾಯನ ವಿವಸ್ವಾನ್ ಟ್ರಾವೆಲ್ ಮನ್ಪೇರು ಉತ್ತರಾಯಣ ದಕ್ಷಿಣಾಯನ ಅಂಚದ್ पण ಈ ಭಗವದ್ಗೀತೆದ ವರ್ಣನೆ ಭಾರಿ ಪೊರ್ಲೋಟ್ ಪನ್ಪೇರು ಅಂಚದ್ ಇಂದು ಪರಂಪರೆಡ್ ಪ್ರಾಪ್ತ ಆಣಿಗೆ ತುಲೆ ಭಾರಿ ಸ್ಪಷ್ಟವಾದ 2ನೇ ಶ್ಲೋಕ ಭಗವಂತನೇ ಪನ್ಪನೆ ಭಗವದ್ಗೀತೆ ಎವಂ ಪರಂಪರಾ ಪ್ರಾಪ್ತಂ ಇಂದು ನಾಲೆಜ್ ಪರಂಪರೆಡ್ ಬತ್ತುಂಡು ರಾಜರ್ಷಿನಕ್ಲ ಅಂಚೆನೆ ಇದೇನು ಗ್ರಹಣ ಮಂತಿರ ಅಂಡ ಟೈಮ್ ಪೋಯ್ಲೆಕ್ಕನೆ ಈ ಪರಂಪರೆ ಛೇದಾಣ್ ತುಲೆ ಪರಂಪರೆ ಕಡಿಂಡ ದಾದಾಪುಂಡು ಪಂಡ ಒಂಜಿ ಚೈನ್ ಇತ್ತು ಲೆಕ್ಕ ಓಕೆ ಇದೊಂದು ಚೈನ್ ಉಪ್ಪುಂಡು ಒಂಜಿ ಗಾಡಿನ ಮತ್ತೆ ಕಟ್ಟದು ಒಯ್ಪರ್ ರತ್ತನ ಒಯ್ಪರ್ ನಮ್ಮ ಕೆಲವು ಜಾಗ ಚೈನ್ ತುಪ್ಪದೆ ಚೈನ್ ತುಲೆ ನಡುರ್ದು ಒಂಜಿ ಕಟ್ಟ ಅಂಡಲ ಫುಲ್ಲು ಪೋಂಡು ಬೊಕ ಜಾಯಿಂಟ್ ಮಂತದೆ ಅವಳೆ ಅಂಚದು ಪರಂಪರೆ ಕಟ್ಟಾಂಡ ಜ್ಞಾನ ಪೋಪುಂಡು ಅಂಚದ್ ಭಗವಂತ ಪನೊಂದುಲ್ಲೇರು ಯೋಗ ನಷ್ಟ ಪರಂತಪ ಅಂಚದ ಅರ್ಜುನ ಯೋಗ ನಷ್ಟ ಆಯ್ನಂಚನೆ ತೋಜುನ ಅಂಚ ನಮಕ್ ಸಂಪ್ರದಾಯ ನಮಕ್ ಏಂಡ ನಮಕ್ ಆಸ್ ಇಟ್ ಈಸ್ ಗೊತ್ತಾಪುಂಡು ಪಂಡ ವಿಷಯನ ಇತ್ತು ಲೆಕ್ಕನೆ ಅರ್ಥ ಮಂತೋಲ್ ನಮ್ಮ ಬೇತೆ ಬೇತೆ ಪಂಡ ಆಚಾರ್ಯನಕ್ಲೆ ಎಂಚ ನಮಕ್ ತೆರಿಪಾರ್ ಪಂಡ ಬೇತೆ ಬೇತೆ ಶಾಸ್ತ್ರದ ಪ್ರಮಾಣ ಕೊರ್ಪೆರೋ ನೆತ್ತ ಸಂಬಂಧ ನೆಟ್ಟಿಂಚ ಪಂತೇರು ಮುಲ್ಪ ಇಂಚ ಪಂತೇರು ಮಧ್ವಾಚಾರ್ಯರಾವಡು ರಾಮಾನುಜಾಚಾರ್ಯರಾವರು ನಮ್ಮ ಇಸ್ಕಾನ್ ಸಂಸ್ಥೆತ ಆಚಾರ್ಯರು ಪ್ರಭುಪಾದ ಅವಡು ತುಲೆ ಸುಮಾರು ನಮಕ್ ಒಂಜೊಂಜಿ ವಿಷಯ ಮುಲ್ತು ನಮಕ್ ತೆರಿಪಾದ ಎಡ್ಡೆಡು ತೆರಿಪಾದ ಕೊರ್ಪೇರು ಈಗ ನಮ್ಮ ಪರಂಪರೆ ಉಪ್ಪು ಅಂಚದು ಭಗವಂತ ಭಗವದ್ಗೀತೆನ ಅರ್ಜುನಗ 5,000 ವರ್ಷಕ್ಕೆ ದುಂಬು ಪಣ್ಣ ಹತ್ತು 16 ಕೋಟಿ ವರ್ಷಕ್ಕೆ ದುಂಬು ಸೂರ್ಯದೇವರಿಗೆ ಪಂಡದಿತ್ತರಿಗೆ ಭಗವಂತ ಪನ್ಪೇರು ತುಲೆ ಇದು ಕ್ಯಾಲ್ಕುಲೇಷನ್ ಪೂರ ಮುಲ್ಪೊಂಡು ಶಾಂತಿ ಪರ್ವಾಡ್ ಕೊಡ್ತೇರು ತುಲೆ ಮಹಾಭಾರತದ ಶ್ಲೋಕ ಪ್ರಭುಪಾದ ಕೋಟ್ ಮನ್ಪೇರು ಶಾಂತಿ ಪರ್ವ ನೆಟ್ ಗೀತೆದ ಚರಿತ್ರೆನ ಮಹಾಭಾರತ ಶಾಂತಿ ಪರ್ವ ಮಹಾಭಾರತ ರಡ್ಡು ಪರ್ವ ಒಂಜಿ ಶಾಂತಿ ಪರ್ವ ಒಂಜಿ ಅನುಶಾಸನ ಪರ್ವ ಈ ರಡ್ಡು ಪರ್ವ ನಮ್ಮ ಕಂಪೇರ್ ಮಂತನ ಒಂಜಿ 500 ಮಿತ್ತು ಚಾಪ್ಟರ್ 500 ಚಿಲ್ಲರೆ ಅಧ್ಯಾಯ ಉಂಡು ಮಲ್ಲ ಪರ್ವ ಅವು ಪಂಡ ಭೀಷ್ಮಾಚಾರ್ಯರು ಯುಧಿಷ್ಠಿರಗ ಪನ್ಪುನ 59 ದಿನತ್ತ ದಾನ ಧರ್ಮ ರಾಜಧರ್ಮ ಸ್ತ್ರೀ ಧರ್ಮ ಭಾಗವತ ಧರ್ಮ ಬೇತೆ ಬೇತೆ ಧರ್ಮದ ಸೀಕ್ರೆಟ್ ಪನ್ಪೇರು ಅಪಗಾರ ಪನ್ಪೇರಿದೆ ಆ ಶ್ಲೋಕನ್ ಪ್ರಭುಪಾದ ನಮಕ್ ಮುಲ್ಪ ಕೋಟ್ ಮಂತ ಪನ್ಪೇರು ಪ್ರಭು ಪರಮಪ್ರಭುನೊಟ್ಟಿಗೆ ಸಂಬಂಧಿಸನಿ ಶಾಸ್ತ್ರನ ವಿವಸ್ವಾನ್ ಮನುಗು ತ್ರೇತಾಯುಗದ ಪ್ರಾರಂಭಡೆ ಉಪದೇಶಿಸಣ ಮಾನವ ಕುಲತ ಪೊಪ್ಪಾಯಿನ ಮನು ಐನ ಆರ್ನ ಮಗ ಇಕ್ಷ್ವಾಕ ರಾಜ ಕೊರ್ದು ಇಕ್ಷ್ವಾಕು ಭೂಗ್ರಹ ರಾಜ ಬೊಕ್ಕ ರಘುವಂಶದ ಮೂಲ ಪುರುಷ ಶ್ರೀ ರಾಮಚಂದ್ರ ಈ ರಘುವಂಶಡ್ ಅವತರಿಸರು ಪಣ ಅಂಚ ಒಂದು ಪರಂಪರೆಡ್ ಬರೋಂದಿತ್ತು ಅಂಚದ ಮುಲ್ಪ ಟೈಮಿಂಗ್ ಪೂರ ಅಂಚದ ಇತ್ತು ತುಲೆ ಎತ್ತು ಪನ್ಪೇರು
ಮುಲ್ಪ ಕ್ಯಾಲ್ಕುಲೇಷನ್ ಅಂಚದು 16 ಕೋಟಿ ವರ್ಷಗ ದುಂಬು ಪಂಡ 16 ಜಾಸ್ತಿ ಎಕ್ಸಾಕ್ಟ್ ಅಂದತ್ತು ಆತ್ ವರ್ಷಗ ದುಂಬಿದೇನು ಭಗವಂತ ಪಂಡಿತರು ಕೂಡ ಅವು ನಷ್ಟ ಪರಂಪರೆ ನಷ್ಟ ಅಂಡ ಬೊಕ್ಕ ಅಸ್ತವ್ಯಸ್ತ ಆಪುಂಡು ಬೊಕ್ಕ ನಾಲೆಜ್ ಪರಂಪರೆ ಬೋರ್ಡ್ ಪನ್ಪುನ ಐಕೋಸ್ಕರ ಕೂಡ ಭಗವಂತ ಪನ್ನೆ ಅವಳು ಪರಂಪರೆ ಪರಂಪರೆ ಶಬ್ದ ಭಾಗವತಡ್ಲ ಬರ್ಪುಂಡು ನಮ್ಮ ನೆಕ್ ದುಂಬೆ ಕೆಲವು ಭಕ್ತರೇ ನೆನೆಪುಂಡು ಎತ್ತು ಜನ ನೆನೆಪುಂಡು ಗೊತ್ತು ಇಜ್ಜಿ ಇಂದುವೇ ಭಾಗವತ ಮಿತ್ತ ನಮ್ಮ ಮೂಜಿನೇ ಸ್ಕಂದದ 15ನೇ ಅಧ್ಯಾಯ ಉಲ್ಲತೆ 7ನೇ ಅಧ್ಯಾಯ ಪನ್ಪೇರು ಓಕೆ 7ನೇ ಅಧ್ಯಾಯ ನಮ್ಮ ತೂಂಡ ಇದು ಬೋಂಡ ತೂಲಿ ನಿಗಲ್ ತೂಂಡ ಅಲ್ಪ ನಿಕ್ಲೆ ಗೊತ್ತಾಪಣ ಅಂಚದ ಈ ಭಾಗವತನ ಸುರುಟು ಸಂಕರ್ಷಣ ಭಗವಂತ ಏರೇಕ್ ಪಂಡಿತರಿಗೆ ಸನತ್ ಕುಮಾರರು ಬ್ರಹ್ಮನ 4 ಜೋಕ್ಲು ಸನಕ ಸನಾತನ ಸನಂದನ ಸನತ್ ಕುಮಾರ್ ಐಟ್ ಅಕ್ಲು ಐನ್ ಸಾಂಖ್ಯಾಯನ ಮುನಿಗೆ ಪಂಡೇರು ಸಾಂಖ್ಯಾಯನ ಮುನಿ ಬೃಹಸ್ಪತಿ ಬೊಕ್ಕ ಪಾರಾಶರ ಮುನಿ ಐಟ್ ಪಾರಾಶರ ಮುನಿ ಬೊಕ್ಕ ಮೈತ್ರೇಯರಿಗೆ ಪನ್ಪೇರು ಮೈತ್ರೇಯರಿತೆ ವಿದುರ ಪನ್ಪೇರು ಪೂರ ಪರಂಪರೆ ತುಲೆ ಭಾಗವತದಲ್ಲ ಪರಂಪರೆ ಉಂಡು ಮಹಾಭಾರತಡ್ಲ ಪರಂಪರೆ ಉಂಡು ಪೂರ ಪರಂಪರೆ ನಮ್ಮ ಸ್ವೀಕಾರವಂತ ನಮಗೆ ಎಂಚ ಉಂಡು ಅಂಚ ನಮಕ್ ಅರ್ಥ ಆಪುನ ವಿಷಯ ಅಂಚದ ಭಗವಂತ ಪನ್ಪೇರು ಈ ಉತ್ತಮೋತ್ತಮ ವಿಜ್ಞಾನ ಗುರು ಪರಂಪರೆ ಬತ್ತನ್ ನೆಂಚ ಬತ್ತನ್ ಗುರು ಪರಂಪರೆ ರಾಜರ್ಷಿ ನಕ್ಲ ಅಂಚನೆ ಗ್ರಹಣ ಮಂತಿರಾಂಡ ಕಾಲಕ್ರಮಡಿ ಪರಂಪರೆ ಛೇದಾಣ ಅಂಚಾಯ ನಿರ್ಧಾರ ಈ ವಿಜ್ಞಾನ ನಷ್ಟ ಆಯ್ನ ಅಂಚನೆ ತೋಜುನು ಅಂಚದ ಭಗವಂತ ಪನೊಂದುಲೆರ್ ಅರ್ಜುನ ನಿಕ್ಯಾನ ಯೋಗ ವಿಜ್ಞಾನ ಪನೊಂದುಲೆ ಪರಮಪ್ರಭುನೊಟ್ಟಿಗೆ ಸಂಬಂಧ ಉಪ್ಪುನ ಈ ಮಸ್ತ್ ಪ್ರಾಚೀನ ಶಾಸ್ತ್ರನ ಇತ್ತೆ ಯಾನ್ ನಿಕ್ ಪನೊಂದುಲೆ ದಾಯಪಂಡ ಈಯನ ಭಕ್ತೆ ಬೊಕ್ಕ ಎನ್ನ ಫ್ರೆಂಡ್ ಅಂಚಾಯನ ಇರ್ದಾವರ ನಿಕ್ ಈ ಶಾಸ್ತ್ರದ ಅಲೌಕಿಕ ರಹಸ್ಯ ಈ ಅರ್ಥ ಮಂತೊಳೆ ಅಂಚದ ಭಕ್ತರಾಣ ಮಾತ್ರ ನಮಗೆ ದೇವರನ ವಿಚಾರ ಅರ್ಥ ಆಪನೆ ಇಲ್ಲ ಭಗವಂತ ಪನ್ಪೇರು ಭಕ್ತೋಸಿಮೆ ಸಖಾಚೇತಿ ನಿಕ್ಯಾನ್ ದಾಯ ಪನೊಂದುಲೆ ಮಾತೆರೆಗ್ಲ ಅಂಚಾಯನ್ ಪನ್ಪುಜಿ ತಿಕ್ಕನಕ್ಲೆ ಎನ್ನ ಭಕ್ತೆ ಆಯ್ನೆಟ್ಟು ಎನ್ನ ಫ್ರೆಂಡ್ ಆಯ್ನೆಟ್ಟು ನಿಕ್ ಪನೊಂದುಲ್ಲೆ ನಿಕ್ಕ ಅರ್ಥವು ಕೇಂಡ ಐಕ್ಯಾನ್ ಪನೊಂದುಲ್ಲೆ ಕೃಷ್ಣ ಅಪಗ ಅರ್ಜುನ ಒಂಜಿ ಪ್ರಶ್ನೆ ಬರ್ಪುಂಡು ಸೂರ್ಯದೇವನಾಯನ ನಮಕ್ಲ ಬರ್ಪುನ ಪ್ರಶ್ನೆನೆ ಸೂರ್ಯದೇವನಾಯನ ವಿವಸ್ವ ನೀರೆರ್ದು ದುಂಬು ಪುಟ್ನಾರು ಆದಿಡಿ ಈ ಶಾಸ್ತ್ರನ ಬೋಧಿಸರು ಪಂಡದು ಯಾನ್ ಎಂಚ ತೆರಿಯೋಡು ಪನ್ಪೇರು ಯಾನ್ ಎಂಚ ಅರ್ಥ ಮಂತುಂಡ ಐಕ್ ಕೃಷ್ಣ ಪನ್ಪೇರು ಅರ್ಜುನ ಯಾನ್ಲೆಲ್ಲ ಸುಮಾರು ಜನ್ಮದೇ ಇದ್ದ ಇಂಕ ಪೂರ ಜನ್ಮದ ನೆನೆಪು ನನ್ನ ನಿಕ್ಕಿಜ್ಜಿ ಭಗವಂತ ಪನ್ಪೇರು ಅಂಚತುಲ್ಲೆ ನಮ್ಮಲ ಅಂಚೆನೆ ನಾವು ಸುಮಾರು ಜನ್ಮದೇ ಇದ್ದ ನಮಕ್ ನೆನಪು ಜಾಣ ದೇವರೇ ನೆನಪು ನಮ್ಮ ಮಹಾಭಾರತ ಟೈಮ್ ಹಿಡ್ದು ದಾದಾದಿತ್ತ ರಾಮಾಯಣ ಟೈಮ್ ಹಿಡ್ದು ದಾದಾದಿತ್ತ ನಮಗೂ ಓಲ ಗೊತ್ತು ಇಚ್ಚಿ ನಾವು ಓಲಿ ಇತ್ತಾನೆ ಗೊತ್ತು ಜಾಂಡ ಅರ್ಜುನ ಭಗವಂತ ಬೊಕ್ಕುಂಜಿ ವಿಷಯ ಪನ್ಪೇರು ಅರ್ಜುನ ಯಾನ ಸಾಮಾನ್ಯ ವ್ಯಕ್ತಿಲತ್ತು ಓಕೆ ಅರ್ಜುನ ಇಂಕ್ ಪುಟ್ಟು ಪನ್ಪುನ ಇಜ್ಜಿ ಅಜ್ಜ ಅಜ ಪಂಡೆ ಜನ್ಮ ಇಜ್ಜನ್ನಾರು ಯಾಕೆ ಅಜ ಅಂತ ಪನ್ಪೇರು ಭಗವಂತ ಅಂಚದ ಅರ್ಜುನ ಇಂಕ್ ಪುಟ್ಟು ಪನ್ಪುನ ಇಜ್ಜಿ ಎನ್ನ ಆಧ್ಯಾತ್ಮಿಕ ಶರೀರ ಕ್ಷಯಿಸುಚ್ಚಿ ಅವ್ಯಯಾತ್ಮ ಅಂಚದ ಅವ್ಯಮಾತ್ಮ ಪಂಡ ದೇವರನ ಶರೀರ ನಮ್ಮ ಶರೀರ 7 ನೆತ್ತೆರ್ ಮಾಂಸರ್ದಾಯ್ನ ಪೇಶೆ ಹಿಡ್ದು ಅಣ್ಣ ದೇವರನ ಅಂಚತ್ತು ಸಚ್ಚಿದಾನಂದ ಅಂಚದ್ ಭಗವಂತ ಪನ್ಪೇರೆ ಎನ್ನ ಆಧ್ಯಾತ್ಮಿಕ ಶರೀರ ಕ್ಷಯಿಸುಜ ಅರ್ಜುನ ಯಾನ ಪುರಾ ಜೀವಿಲನ ಪ್ರಭು ಆಂಡಲ ಪ್ರತಿಯುಗಟ್ಲೆ ಯಾನ ಮೂಲ ಆಧ್ಯಾತ್ಮಿಕ ರೂಪಡ ಅವತಾರಮಂತು ಬರ್ಪೇರು ಭಗವಂತ ಬರ್ಪೇರು ಅಂಚದ ದಾಯ ಬರ್ಪೇರು ಮೂಜಿ ಕಾರಣ ಯಾಪೆ ಅಪ್ಪ ಧರ್ಮದ ಅವನತಿ ಆಪುಣು ಯಾಪ ಅಧರ್ಮನೇ ಜಾಸ್ತಿ ಆಪುಣ ಹಬ್ಬಕ ಭಗವಂತ ಬರ್ಪೇರಿಗೆ ದಾಯ ಬರ್ಪೇರು ಭಕ್ತರೇನ್ ರಕ್ಷಣೆ ಮನ್ಪೆರೆ ದುಷ್ಟರೇನ್ ಸಂಹಾರ ಮನ್ಪೆರೆ ಧರ್ಮದ ತತ್ವಲೇನು ಪಿರಸ್ಥಾಪನೆ ಮನ್ಪೆರೆ ಭಗವಂತ ಬರ್ಪೇರು ಅಂಚದ ಏರು ಈ ತತ್ವನ ಅರ್ಥ ಮಂತುಂದೆ ತುಳಿ ಇದೇ ನಮ್ಮ ಪುರ್ಲುಡ ಅರ್ಥ ಮಂತುಂಡು ದೇವರನ ವಿಚಾರ ಉಂಡ ನಮ್ಮ ಎಡ್ಡೆಡ್ ಅರ್ಥ ಮಂತುಂಡಗೆ ದುವೆ ಲಾಸ್ಟ್ ಜನ್ಮ ನಮ್ಮ ಐಕೆ ನಮ್ಮ ಪನ್ಪುನೆ ಮಾತಾಡಲ್ಲ ಅಂಚದ ತುಲೆ ನಮ್ಮಡ ಈತ್ ಎಡ್ಡೆಡ್ ಒಂದು ಪ್ರೆಸೆಂಟೇಷನ್ ಒಂದು ಮತ್ತೆ ಮಂತದ ನಮ್ಮ ಕ್ಲಾಸ್ ಕಂಡಕ್ಟ್ ಮನ್ಪ ಅಂಚದ ನಿಕ್ಲು ಮಾತೇರ್ಲ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಕ್ಲಾಸ್ ಉಂಡಿತ್ತೆಲ್ಲ ಅಂಚೆ ಹೊಸ ಬ್ಯಾಚ್ಲ ಸ್ಟಾರ್ಟ್ ಐನಾತ್ ಜನಕ್ಲೆ ತೆರಿಪಾಲೆ ಅಂಚದ ಒಂದು ಪ್ರಭುಪಾದನ ಇಚ್ಛೆ ಅಂಚದ ಪ್ರಭುಪಾದ ಒಂಜಿ ವಿಷಯ ಪನೊಂತೇರು ಪ್ರಭುಪಾದ ದಾದ ಪನೊಂತೇರು ಐ ವಾಂಟ್ ಟು ಸಿ ಎವ್ರಿ ಒನ್ ಬಿಕಮ್ ಹ್ಯಾಪಿ ಇಂಕ್ ಮಾತೇರೆಲ್ಲ ಖುಷಿ ಆದ ಉಪ್ಪುನ ತೂವೋಡು ಐ ವಾಂಟ್ ಟು ಸಿ
ಎವ್ರಿ ಒನ್ ಬಿಕಮ್ ಹ್ಯಾಪಿ ಹಿಂಗ ಮಾತೆಲ್ಲ ಖುಷಿ ಅದು ಅಂಚೆ ನಮ್ಮ ಈ ಜ್ಞಾನನ್ ಕೊರ್ನ ಇತ್ತು ನಂಚೆನೆ ನಮ್ಮ ಓಲ ಚೇಂಜಸ್ ಮನ್ಪು ಓಲ್ ಬೋರ್ಡ್ ಎಕ್ಸಾಂಪಲ್ ಅತ್ತೆ ಜಿಂಜೈಚ್ ಅರ್ಥ ಮನ್ಪೇರೆ ಅಂಚದ ಇದೇ ನಮ್ಮ ತೆರಿಂದ ಎಂಚ ಉಣ್ಣ ಅಂಚ ದಾದ ಆಪುಣಂದ್ಲ ಕೃಷ್ಣ ಪನ್ಪೇರು ತುಲೆ ಅವೇ ಲಾಸ್ಟ್ ಜನ್ಮಗೆ ಕೂಡ ನಮ್ಮ ಪುಟ್ಟದ್ ಬರ್ಪೂಜೆಗೆ ಭಗವಂತ ಪನ್ಪೇರ್ ಅರ್ಜುನ ಏರಿಯನ್ನ ಪುಟ್ಟುದ ಬೊಕ್ಕ ಕರ್ಮದ ಈ ದಿವ್ಯ ಸ್ವರೂಪನ ಯಥಾರ್ಥ ಪಣ ಈಕೆ ಪನ್ಪೇರ್ ತತ್ವತಃ ಯಥಾರ್ಥ ಪಣ ತತ್ವತ ಅರ್ಥ ಒಂದು ಈ ತತ್ವತ ಶಬ್ದ ಉಂಡತೆ ಒಂಜಿ ಜಾಗೆಡತ್ತು ಭಗವದ್ಗೀತೆ 4 ಜಾಗೆಡ್ ಬರ್ಪುಂಟುಲೆ ಅಂತೋಜವೆ ಒಂಜಿ ಜಾಗೆಡ ತುಲೆ ನಮ್ಮ ಭಗವದ್ಗೀತೆ ಪಂಡ ನಮ್ಮ ಅಯ್ಯೋ ಏತು ಸರಿ ಕೇನ ಅಂಚೆ ಆಪಲೆ ಎನ್ನೆ ಬಲಿ ತುಲೆ ಅಪ್ಪ ಐತ ಅರ್ಥ ಇಂಚಿನ ಪಂಡ ನಾವು ಭಗವದ್ಗೀತೆ ಅರ್ಥ ಆತಜಿನ್ ಅಂಚೆ ನಮ್ಮ ಮಂಡೇಡವು ಬರ್ಪುಂಡು ಓಕೆ ಏತ್ತು ಸರಿ ಕೇಂದ ಅಂಚದ ನಮ್ಮ ಏತ್ತು ಸರಿ ಕೇನ್ಬಾ ಏತ್ತು ಸರಿ ತೆರಿಯೋನ್ ಬತುಲೆ ಐಟ್ ನಮ್ಮ ಕಾತಾತು ವಿಷಯ ಅರ್ಥ ಪಂಡ ಒಂಜಿನ ಎತ್ತು ವಿಷಯ ಉಂಡು ಗೊತ್ತುಂಡೆ ಗಾಂಧೀಜಿಲ ಪನೊಂತೆರು ಐಟ್ ಪೊಸ ಅರ್ಥ ಪಿದೈ ಬರ್ಪುಂಡು ಗಾಂಧೀಜಿ ಪನೊಂತೆರು ಪಂಡ ಆರು ಇಂದು ಆನಪ್ಪ ಪಂಡ ನಿರಾಶೆಡು ಬೇಜಾಡು ಉಪ್ಪುನಗಾರು ಭಗವದ್ಗೀತೆ ಓಪನ್ ಮಂತೊಂತೆರಿಗೆ ಪಂಡ ಆರ ದುಃಖ ಪೂರ ದೂರ ಒಂದಿತ್ತಿನಿಗೆ ಭಗವದ್ಗೀತೆನ ಓದುಂಡ ಭಗವದ್ಗೀತೆಗೆ ಆತು ಶಕ್ತಿ ಉಂಡು ನಮ್ಮ ಎತ್ತು ಶ್ರದ್ಧೆಡು ಅಧ್ಯಯನ ಮನ್ಪ ಶ್ರವಣ ಮನ್ಪ ತುಲೆ ಆತು ವಿಷಯ ಗೊತ್ತಪ್ಪ ನಂಚದ್ದು ಎತ್ತು ಜಾಗೆಡ್ ಬರ್ಪುಂಡು 4 ಜಾಗೆಡ್ ತತ್ವತ ಬರ್ಪುಂಡು ತುಲೆ ಒಂಜಿ ಇತ್ತೆ ನಮ್ಮ ತೂಪುನ ಶ್ಲೋಕ 4ನೇ ಅಧ್ಯಾಯದ 9ನೇ ಶ್ಲೋಕ ಯೋವಂ ಏವಂ ಯೋ ವೇತಿ ತತ್ವತಃ ಪಂಡೇರು ಪಂಡ ಯಥಾರ್ಥವಾದ ಇಂಚೋಣ ಅಂಚ ನಮ್ಮ ದೇವರನ್ನ ಲೀಲೆನ ಅರ್ಥ ಮಂತೋಣ ಭಗವದ್ಗೀತೆ ಭಾಗವತ ಮಾಡ್ದು ನಮ್ಮ ದಾದಾಪುಣ್ಯ ನೆಕ್ಸ್ಟ್ ಜನ್ಮದೆಪ್ಪೊಡೊಂದು ಇಜ್ಜಿ ಭಗವಂತ ಪನ್ಪೇರೆ ತ್ಯಕ್ವಾ ದೇಹಂ ಸಿಂಪಲ್ ಸಂಸ್ಕೃತ ತ್ಯಕ್ವಾ ದೇಹಂ ಪಂಡ ದೇಹ ಬುಡ್ನೇರ್ದು ಬೊಕ್ಕ ಪುನರ್ಜನ್ಮ ನೈತಿ ಅಂಜದ್ ಪಂಡ ಪುನರ್ಜನ್ಮ ಪಡೆಯುಜೆಗೆ ನೈತಿ ಪಂಡ ಪಡೆಯುಜೆ ಬೊಕ್ಕ ದಾದಾಪೆ ಪಡೆಯುಜಿನ ಮಾಮೇತಿ ಸೋ ಅರ್ಜುನ ಪಂಡ ಏನನ್ ಪ್ರಾಪ್ತಿ ಮನ್ಪೆ ಪಂಡ ಎನ್ನ ಲೋಕಕ್ಕೆ ಬರ್ಪೆ ತುಲೆ ನು ಒಂಜಾಂಡ್ ಒಂಜಿನ ಫಸ್ಟ್ ಪಂಡೇರ್ 4ನೇ ಅಧ್ಯಾಯದ 1 ಪಂಡ ಪರಂಪರೆದ ನೆಟ್ಟೆ ಪಂಡೇರ್ ಭಗವಂತ ಫಸ್ಟ್ ನಾಲೆಜ್ ಸ್ಟಾರ್ಟ್ ಮನ್ಪನೆ ಭಗವಂತ ನೆಕ್ಸ್ಟ್ 7ನೇ ಅಧ್ಯಾಯದ 3ನೇ ಶ್ಲೋಕ ತುಲೆ ಅಲ್ಪಲ ತತ್ವದ ಶಬ್ದ ಯೂಸ್ ಮನ್ಪೇರ್ ಭಗವಂತ ತುಲೆ ಮುಲ್ಪ ತೋಲಿ ಅವಳು ಐಟ್ ಫಸ್ಟ್ ಲೈನ್ ಬತ್ತನ ಮುಲ್ಪ ಲಾಸ್ಟ್ ವೇತಿ ತತ್ವತಃ ಸೇಮ್ ಶಬ್ದ ದಾಯ ಯೂಸ್ ಮನ್ಪೇರ್ ಇದೆ ಮತ್ತ ನಮ್ಮ ಅರ್ಥ ಮಂತು ಅಂಚೆ ಭಗವದ್ಗೀತೆ ನಮ್ಮ ಏತ್ತು ಶ್ರದ್ಧೆಡು ಐನ್ ಕೇನು ಅರ್ಥ ಮಂತೋನೇರ ಪ್ರಯತ್ನ ಖಂಡಿತ ಅರ್ಥ ಆಪಣ ಅಂಚದ್ ಭಗವಂತ ಪಂಪರ್ ನೆಟ್ ಈ ಶ್ಲೋಕಡ್ 1000 ಜನಕ್ಕೆ ನೆಟ್ಟಿಗೆ ಉರಿಯ ಪರಿಪೂರ್ಣತೆಗೆ ಪ್ರಯತ್ನಿಸವಳಿಗೆ ಅವೇ ಒಂಜಿ ವಾಟ್ಸಪ್ ಗ್ರೂಪ್ ಉಡ್ಲ ಅಂಚದು ಎತ್ತೋ ಜನ ಜಾಯಿನ್ ಆಪೆ ರೈಟ್ ಅಂಡ್ ಬರ್ಪನೆ ಜನ ಎತ್ತು ತುಲೆ ಕ್ಲಾಸಿಗೆ ಮತ್ತು ಮಸ್ತ್ ಕಮ್ಮಿ ಅಂಚೆನೆ ನೆಟ್ ಬರ್ಪೇರು ಸುಮಾರು ಜನ ಅಂಡ ಪರಿಪೂರ್ಣತೆಗೆ ಉರಿಯ ಪ್ರಯತ್ನಿಸವೆಗೆ ಅಂಚ ಪರಿಪೂರ್ಣತೆನ ಸಾಧಿಸೈನಕ್ಲೆಟ್ಲ ಒರಿಯೇ ಏನನ್ ನಿಜ ದೇವರೇ ನಿಂಚ ಅರ್ಥ ಮಂತು ಪ್ರಯತ್ನ ಮನ್ಪೋಡು ತತ್ವತಃ ಯಥಾರ್ಥವಾದ ಮಲ್ಪ ಅರ್ಥ ಮಂತು ಪಣ ವಾಸ್ತವಿಕವಾದ ತತ್ವತ ನಮ್ಮ ಅರ್ಥ ಒಂದು ಅಂಜನ್ ದೂರ 2ನೇ ಟೈಮ್ ಬರ್ತನ್ ಅದೇ ಒಂಜಿ 4ನೇ ಅಧ್ಯಾಯದ 1ನೇ ಶ್ಲೋಕ ಕೂಡ 7ನೇ ಅಧ್ಯಾಯದ 3ನೇ ಶ್ಲೋಕ ನೆಕ್ಸ್ಟ್ ಪೋಯಿ 10ನೇ ಅಧ್ಯಾಯದ 7ನೇ ಶ್ಲೋಕ ಅಲ್ಪಲ ಪನ್ಪೇರ್ ಭಕ್ತ ತತ್ವ ನಮ್ಮಲ್ಪ ತೋಲಿ 4 ನೆಕ್ಸ್ಟ್ ತುಲೆ ಫಲ ಬರ್ಪ ಮುಲ್ಪಲ ವೇತಿ ತತ್ವತಃ ಫಸ್ಟ್ ಡೇ ಬತ್ತು 4ನೇ ಅಧ್ಯಾಯದ 1 ನೆಟ್ ಉಲ್ಪ ಬತ್ತನ ಅವೇ ಜಾಗೆಡ್ ತತ್ವತ ಬತ್ತ ಏತಂ ವಿಭೂತಿಂ ಯೋಗಂ ಚ ಮಮ ಯೋ ವೇತಿ ತತ್ವತಃ ಎನ್ನ ಈ ಐಶ್ವರ್ಯನು ಬೊಕ್ಕ ಯೋಗ ಶಕ್ತಿನ ಯಥಾರ್ಥವಾದ ತೆರಿನಾಯೇ ಯಥಾರ್ಥವಾದ ಇಂಚ ತೆರಿವೆರ್ತುಲೆ ಇಂಚವಣ ಅಂಚ ಪರಿಶುದ್ಧವಾದ ಭಕ್ತಿ ಸೇವೆ ತೊಡಗುವರಿ ಈ ವಿಷಯದ ಸಂಶಯನೇ ಇಜ್ಜಿನ ಪನ್ಪೇರು ಭಗವಂತ ಅಕ್ಲೇನ ಶುದ್ಧ ಭಕ್ತಿ ಸೇವೆ ತೊಡಗುವರು
ಪಣ ಭಗವಂತನೇ ಜೀವನದ ಅಕ್ಲು ಪರಮ ಗುರಿಯಾದ ಮಂತೊಂದು ಬೇರೆ ತುಲೇನು ಭಗವಂತ ಪಂಪನ ಮೂಜಾಂಡ್ 4ನೇ ಅಧ್ಯಾಯದ 1ನೇ ಶ್ಲೋಕ ಕಡ್ತುಯ್ಯ 7ನೇ ಅಧ್ಯಾಯದ 3ನೇ ಶ್ಲೋಕ ಕಡ್ತುಯ್ಯ ಇತ್ತು 10ನೇ ಅಧ್ಯಾಯದ 7ನೇ ಶ್ಲೋಕ ಕಡ್ತುಯ್ಯ ನಾನ 8ನೇ ಶ್ಲೋಕ ಪನ್ಪೇರ್ 11ನೇ ಅಧ್ಯಾಯ ಪನ್ಪೇರು ನಮಕ್ ಅಜದ ಪಣ ಏರು ದೇವೇರೇನು ಯಥಾರ್ಥವಾದ ತೆರಿಯೋಲಿ ಪಂಡದು ಅಂಚ ನಮ್ಮ ದೇವೇರೇನು ಯಥಾರ್ಥವಾದ ತೆರಿಯೋನೇರ ನಮ್ಮ ಪ್ರಯತ್ನ ಮನ್ಪೋಡು ಅಂಚಂಡ ನಮ್ಮ ಜನ್ಮ ಸಾರ್ಥಕ ಆಪುಂಡು ಬೊಕ್ಕ ನಮ್ಮ ಮುಲ್ಪ ಪುಟ್ಟುದು ಬರೋಡುಂದ ಇಚ್ಚಿ ಈ ದೇಹತ್ಯಾಗ ಮಂತ್ಯೊಟ್ಟಿಗೆನೆ ನಮ್ಮ ದೇವೇರ್ನ ಧಾಮನ ಪೋದು ಸೇರುವ ಅಲ್ಪ ಶಾಶ್ವತವಾಯಿನ ಸುಖನ ನಮ್ಮ ಪ್ರಾಪ್ತಿ ಮನ್ಪ ಹಿಡಿದು ಬೊಕ್ಕ 10ನೇ ಅಧ್ಯಾಯದ 55ನೇ ಶ್ಲೋಕ ಮುಲ್ಪಲ್ಲ ಲಾಸ್ಟ್ ಬತ್ತನತೆ ತತ್ವತಃ ಪಣ ಏರಿ ಏನಂತ ತತ್ವತಃ ಅರ್ಥ ಮಂತೋನಲ್ಲಿ ಭಕ್ತ್ಯಾ ಮಾಮಭಿಜಾನಾತಿ ಯಾವನ್ ಯಶ್ಚಾಸ್ಮಿ ತತ್ವತಃ ತಥೋ ಮಾಂ ತತ್ವತೋ ಜ್ಞಾತ್ವಾ ಸ್ವಲ್ಪ ಗಡಿ ಗಡಿ ಪನ್ಪೇರು ಮತ್ತೆ ತಥೋ ಮಾಂ ತತ್ವತೋ ಜ್ಞಾತ್ವಾ ವಿಶದೆ ತದಂತರಂ ಭಗವಂತ ಪನ್ಪೇರು ಭಕ್ತಿ ಸೇವೆಡ್ದು ಮಾತ್ರ ದೇವೋತ್ತಮ ಪರಮ ಪುರುಷನಾಯ್ನ ಏನನ್ ಯಾನುಪ್ಪು ನಂಚೆನೆ ಮನುಷ್ಯ ಅರ್ಥಮಂತೋನುಲಿ ಇಂಚಿನ ಭಕ್ತಿಡ್ದು ಮನುಷ್ಯನ ಪೂರ್ಣ ಪ್ರಜ್ಞೆನ ಪಡೆನಗ ಪೂರ್ಣ ಪ್ರಜ್ಞೆ ಅಯ್ಯ ಪ್ರಾಪ್ತಿ ಯಾಪ ಮನ್ಪೆತುಲೆ ಅವ ಸತ್ಯನೇ ಅಪ್ಪ ಸರಿಯಾದ ಅರ್ಥ ಮಂತೋನ್ಬೆ ಒಕ್ಕಾಯ ದೇವನ ಲೋಕ ಎಂಟ್ರಪ್ಪೆ ಅಜ ನಮ್ಮ ದೇವರನ್ನು ತೆರಿಯೋಡು ಶಾಸ್ತ್ರ ಈತ ನಮ್ಮ ಪುರುಷ ಸೂಕ್ತ ತೂಪ ಇಟ್ಲ ಬರ್ಪುಂಟುಲೆ ಅಂಚದ ಪುರುಷ ಸೂಕ್ತಡ್ಲ ವರ್ಣನೆ ಉಂಡು ಭಗವಂತನ್ ತೆರಿಯೋಡು ಪಂಡದು ಪಂಡ ಈತು ಆಸ್ಪಿಷಿಯಸ್ ಆಯ್ನವು ಮಂತ್ರ ಪುರುಷ ಸೂಕ್ತ ಐಟ್ಲ ಭಾರಿ ಪೊರ್ಲುಡು ವರ್ಣನೆ ಮಂತ್ರ ಅಂಚದ ನಮ್ಮ ಇದೇನು ಅರ್ಥ ಮಂತು ನೋಡ್ತುಲೆ ಆ ಐಟ್ಲ ತೋಜವೆ ಮಾತೆರೆಗ್ಲ ಪಂಡ ಪುರುಷ ಸೂಕ್ತಡ್ಲ ವರ್ಣನೆ ಉಂಟು ಪಂಡ ನಮ್ಮ ತತ್ವತ ಪಂಡ ದೇವರೇನು ತೆರೀಂಡ ಮಾತ್ರಗೆ ಆಕಲ್ ದಾದಾಪೆರಿಗೆ ಈ ಭೌತಿಕ ಜಗತ್ತರದ್ದು ಬಿಡುಗಡೆ ಆಪೆರಂದು ಐಟ್ಲ ಪನ್ಪೇರು ಭಾರಿ ಸ್ಪಷ್ಟವಾದ ಒಂಚು ನಿಮಿಷ ಏನು ಮಾತೆರೆಗ್ಲ ತೋಜವೆ ಕೂಡ ಕೂಡ ಪನ್ಪೇರ್ ಐಟ್ ರಡ್ಡು ಮೂಜಿ ಸರಿ ಪನ್ಪೇರ್ ತುಲೆ ಒಂಜಿ ನಿಮಿಷ ಇತ್ತೆ ಮಾತೆರೆಗ್ಲ ತೋಜು ಮುಲ್ಪ ಸ್ಲೈಡ್ ಪುರುಷ ಸೂಕ್ತ ಪಣದು ಋಗ್ವೇದದ ಮಂತ್ರ ನಮ್ಮ ಕಾಡ ನೈಟ್ ಕ್ಲಾಸ್ ಭಾರಿ ಆಸ್ಪಿಷಿಯಸ್ ಆಯ್ನ ಈತ ಬೆನಿಫಿಟ್ಲ ನಮ್ಮ ತುಲೆ 14ನೇ ಶ್ಲೋಕ ತುಲೆ ವೇದಾಹಮೇತಂ ಪುರುಷಂ ಮಹಂತಂ ಆದಿತ್ಯವರ್ಣಂ ತಮಸಸ್ತು ಪಾರೆ ಸರ್ವಾಣಿ ರೂಪಾಣಿ ವಿಚಿತ್ಯ ಧೀರ ನಾಮಾನಿ ಕೃತ್ವಾಭಿವದನ ಯದಸ್ತೆ ಅಂಚದು ಯಾನ್ ಈ ಮಹಾನ್ ಒಕ್ಕ ಪರಮ ಪುರುಷನ್ ತೆರೆಯೊಂದೆ ಆರು ಪುರಾ ಕತ್ತಲೆಲ್ಲ ಮೀರ್ದು ಸೂರ್ಯನಂತೆನೆ ಪ್ರಕಾಶಮಾನವಾದು ಬುದ್ಧಿವಂತೆ ಆರ್ನ ಬೇತೆ ಬೇತೆ ರೂಪಲೇನ್ ತೆರೆಯೊನ್ನೇರ್ದು ಬೊಕ್ಕ ಆರ್ನ ನಾಮಲೇನ್ ಪಠಿಸವನ ಮೂಲಕ ನಮನ ಬೊಕ್ಕ ಪೂಜೆನ್ ಸಲ್ಲಿಸವೇರು ಅದೇ ಮುಲ್ಪ ಬತ್ತ ನೆಕ್ಸ್ಟ್ ತುಲೆ ಮುಲ್ಪ ಪನ್ಪೇರು ತಮೇವ ವಿದ್ವಾನ್ ಅಮೃತ ಇತಿ ಭವತಿ ನಾಣ್ಯ ಪಂಥ ಅಯನಯ ವಿದ್ಯತೆ ತುಲೆ ಎತ್ತು ಸ್ಪಷ್ಟ ಪಂಡ ಅರು ಪೂರತಲ ಸೃಷ್ಟಿಕರ್ತ ತುಲೆ ಸೃಷ್ಟಿಕರ್ತ ಬ್ರಹ್ಮಾಂಡನ್ ಪ್ರಕ್ಷೇಸಿಪನಾರು ಬೊಕ್ಕ ಇಂದ್ರ ಪೂರ 4 ದಿಕ್ಕಲೇನು ಆವರಿಸೈನಾರು ಈ ಸತ್ಯನ ಅರ್ಥಮಂತೊಂಡ ಪಣ ಈ ಸತ್ಯನೇರ ಅರ್ಥಮಂತೊಂಡ್ ಬೇರೆ ಒರೇ ಈ ಜಗತ್ತು ಅಮರ ಪೆರಿಗೆ ಪಂಡ ಅಮರ ಪಂಡ ಆಕಳಿಗೆ ನು ಲಾಸ್ಟ್ ಪಂಡ ನೆಕ್ಸ್ಟ್ ಆಕಲ್ ಜನ್ಮದೆ ಪೂಜೆ ಮುಕ್ತಿನ ಪಡೆಯರೆ ಆ ಪುರುಷ ಪುರಮ ಪುರುಷನ ಜ್ಞಾನದ ಬೇತೆ ಸಾಧಿ ಅಂಚ ದೇವರನ್ನ ನಮ್ಮ ತೆರೆಯೋಡು ಅಂಚದ ಪುರುಷ ಸೂಕ್ತಲ್ಲ ಪಂಪೆ ನಾಮ ಪಟ್ಟಣ ಮನ್ಪೋಡು 20th ಶ್ಲೋಕ ತುಲೆ ಪುರುಷ ಸೂಕ್ತ ಇಂದು ಉಪನಿಷತ್ತಡ್ಲ ಬರ್ಪುನು ಸೇಮ್ ಶ್ವೇತಾಶ್ವತರ ಉಪನಿಷತ್ತಡ್ ವರ್ಣನೆ ಉಂಡು ಪ್ರಭುಪಾದೆ ಕೊಟ್ಟು ಮನ್ಪೇರ ವೇದಾಹಮೇತಂ ಪುರುಷಂ ಮಹಂತಂ ಆದಿತ್ಯವರ್ಣಂ ತಮಸಾ ಪರಸ್ತದ್
ತಮೇವ ವಿದ್ವಾನ್ ಅಮೃತಂ ಇಹ ಭವತಿ ನಾಣ್ಯ ಪಂಥ ವಿದ್ಯತೆ ಅಯನಯಃ. దాదాపు సూర్యనంచెనే తేజస్వి ఆదుప్పున ఒక పూర అంధకారను మీరిన ಶ್ರೇಷ್ಠ ಪುರುಷ ಪಣ ಪುರುಷ ಪಣ್ಣನು ಭಗವಂತನು ಉಲ್ಲೇಖ ಅನ್ಪುಂಡು ಇಂಕ್ ಗೊತ್ತುಂಡು ಇಂಚ ಅರೆನ್ ತೆರಿನಾಯ್ ಮುಲ್ಪ ಅಮರಾಪೆ ఒక ಮುಕ್ತಿಗೆ ನೆರ್ದು ಬೇತೆ ಸಾಧಿಜಿನಟ್ಲ ರಿಪೀಟ್ ಪನ್ಪಿರ್ದ ಆಯ್ಪಣ ದೇವರೇನ ನಮ್ಮ ಯಥಾರ್ಥವಾದ ತೆರೆಯೋನೋಡು ಅವು ಇಂಚ ನಮಗೆ ಸಾಧಿ ಶಾಸ್ತ್ರದ ಮೂಲಕ ಭಗವದ್ಗೀತಾ ಭಾಗವತಂ ಅಂತೂ ಎಡ್ಡೆಡ್ ಅಂಡರ್ಸ್ಟ್ಯಾಂಡ್ ಮನ್ಪೋಡು ಅಂಚದ ಪರಂಪರೆಡು ಅಂಚ ನಮ್ಮ ಕಲ್ತನ ಇಂಚ ಕೇಂಡ ಸಂಸ್ಥೆಡ್ ಮಾತ ನಮಗೆ ಗೊತ್ತಾಗ್ಬೋದು ಪರಂಪರೆಡ್ ಕೇನ್ನಕ್ಲೆ ಭಾಗ್ಯಶಾಲಿ ಪ್ರಭುಪಾದ ತುಲೆ ಬೇತೆ ಉಲ್ಲ ಬರ್ಚಿ ನಮ್ಮ ಭಗವದ್ಗೀತಾ ಫಸ್ಟ್ ಶ್ಲೋಕದ ಭಾವಾರ್ಥಡೆ ಪನ್ಪೇರು ಓ ವ್ಯಕ್ತಿ ಭಾಗ್ಯಶಾಲಿಗೆ ಭಗವದ್ಗೀತೆ ಉಲ್ಪಡದ ಕೇನ್ನಾಯಿಗೆ ಪರಂಪರೆಡ್ ಪ್ರಭುಪಾದ ಪನ್ಪೇರು ತುಲೆ ಈ ಗುರು ಶಿಷ್ಯ ಪರಂಪರೆಡ್ ಮಾತೆರೆಗ್ಲ ನೋಟ್ ಮಂತು ಮುಲ್ಪ ತೋಜಾವೆ ತುಲೆ ಅಪ್ಪ ನಮಗೆ ಅರ್ಥ ತುಲೆ ನಮ್ಮ ಪ್ರಭುಪಾದ ಭಾವಾರ್ಥ ಉಂಡತೆ ಭಾರಿ ಸಿಸ್ಟಮೆಟಿಕ್ ಅನ್ನು ಅಂಚದು ನಮ್ಮ ಎತ್ತು ಶ್ರದ್ಧೆ ಕೊಡ್ದು ಅಧ್ಯಯನ ಮನ್ಪ ಶ್ರವಣ ಮನ್ಪಾಪ ನಮಗೆ ಅರ್ಥ ಆಪು ಅಂಚದು ನಮ್ಮ ಶ್ರದ್ಧೆಡ್ ಎತ್ತು ಶ್ರದ್ಧಾ ಭಕ್ತಿಡ್ ಶ್ರವಣ ಮನ್ಪ ಆತ್ ಎಡ್ಡೆಡ್ ನಮಗೆ ಅರ್ಥ ಅಂಚದು ಪಡ ನಮಗೆ ಗೊತ್ತುಂಡು ಆ ಶ್ಲೋಕ ಏಕಂ ಶಾಸ್ತ್ರಂ ದೇವಕಿ ಪುತ್ರ ಗೀತಂ ಏಕೋ ದೇವ ದೇವಕಿ ಪುತ್ರ ಏವ ಏಕೋ ಮಂತ್ರ ತಸ್ಯ ನಾಮಾನಿ ಯಾನಿ ಕರ್ಮಾಪ್ಯೇಕಂ ತಸ್ಯ ದೇವಸ್ಯ ಸೇವಾ ನಮಕ್ಕೇನ್ಪ ಪಣ ಐಟ್ ದಾದ ಪಂತೆರೆ ಮಸ್ತ್ ಜನ ಓದುನ ಧರ್ಮ ಶಾಸ್ತ್ರ ಭಗವದ್ಗೀತೆ ಅಂಚದು ಕೃಷ್ಣ ಭಕ್ತರ್ನೊರಿಯ ಸಹಾಯನ ಪಡೆದು ಸೂಕ್ಷ್ಮವಾದ ಪರಿಶೀಲಿಸ ಒಂದು ಓದ್ಲೆ ಪ್ರಭುಪಾದ ಪನ್ಪೇರು ಭಕ್ತರ್ನ ಸಹಾಯ ಓದೋಡು ಅವು ನಮಗೆ ಎಡ್ಡೆಡ್ ಅರ್ಥ ಬೊಕ್ಕ ಸ್ವಪ್ರೇರಿತ ವ್ಯಾಖ್ಯಾನ ಇಜ್ಜನೆ ಕೆಲವರು ದಾದ ಪನ್ಪೇರು ಭಗವದ್ಗೀತೆ ಅಂತ ಅಕಲ್ನೇ ಪನ್ಪೇರು ಆಯ್ತು ಅಂಚದ ಐನ್ ಅರ್ಥ ಮಂತುನೇ ಎಂಚ ಪ್ರಯತ್ನ ಮಂತು ನೋಡಿಗೆ ಪಣ ಅಕ್ಕಲ್ನ ಓಣು ಕೆಲವರು ಅಂಚೆನೆ ಭಗವದ್ಗೀತೆ ಸುಮಾರು ಜನ ಬರೆಯಲ್ಲ ಹಾಕ್ಲುಳ್ಳೇರು ಪನ್ಪುನ ಹಾಕ್ಲುಳ್ಳೇರು ಪಣ ಅಕ್ಕಲ್ನೇ ಪನ್ಪುನ ಇಟ್ಟು ಅಂಚ ಇಂಚ ಇಂಚ ಭಗವದ್ಗೀತೆ ತುಲೆ ಪ್ರಭುಪಾದ ಸ್ಟಾರ್ಟಿಂಗ್ ಡೇ ಪನೊಂದುಲೇರು ಒಂಜಿನೇ ಶ್ಲೋಕ ಧರ್ಮಕ್ಷೇತ್ರ ಕುರುಕ್ಷೇತ್ರಡೆ ಸ್ವಪ್ರೇರಿತ ವ್ಯಾಖ್ಯಾನ ಇಜ್ಜಂದೆ ಐನ್ ಅರ್ಥ ಮಂತೊನೆರೆ ಪ್ರಯತ್ನಿಸೋಡು ಪಂಡದು ಗೀತಾ ಮಹಾತ್ಮೆಡ್ ಪಂತಿರು ಶಾಸ್ತ್ರದೇ ಪನುಲೆ ಅರ್ಜುನೆ ಭಗವದ್ಗೀತನ ಕೃಷ್ಣನೇರ್ದೆ ಡೈರೆಕ್ಟ್ ಆದ ಕೇಂದ್ರ ಉಪದೇಶನ ಅರ್ಥ ಮಂತೋನ ಸ್ಪಷ್ಟವಾದ ಅರ್ಥ ಮಂತೋನ ರೀತಿಂದು ಹೇಗೆ ಉದಾಹರಣೆ ಇಂದು ಗೀತೆಡೆ ಉಂಡು ಪನ್ಪೇರು ಇಂಚ ನಮ್ಮ ಯಥಾರ್ಥವಾದ ಐನ ಅರ್ಥ ಮಂತು ಆಸ್ ಇಟ್ ಈಸ್ ಅಂಚದ ಐಗ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ತುಲೆ ಭಾವಾರ್ಥ ಮುಲ್ಪ ಮಾರ್ಕ ಮಂತನತೆ ಈ ಗುರು ಶಿಷ್ಯ ಪರಂಪರೆಡ್ ಸ್ವಪ್ರೇರಿತ ವ್ಯಾಖ್ಯಾನ ಇಜ್ಜಂದೆ ಭಗವದ್ಗೀತೆನ ಅರ್ಥ ಮಂತೋನ್ನ ಭಾಗ್ಯಶಾಲಿ ತುಲೆ ಹಾಕ್ಲೆ ಭಾಗ್ಯಶಾಲಿ ನಮ್ಮ ಅರ್ಥ ಮಂತೋನು ಭಗವದ್ಗೀತೆ ಕೇನು ನಾಕ್ಲೆ ಕ್ಲಾಸಿಗೆ ಬೋಪನಾಕ್ಲು ಸುಮಾರು ಜನ ಉಲ್ಲೆ ನಮ್ಮ ಎತ್ತೋದುಪ್ಪ ಹಿರಿಯರು ಭಗವದ್ಗೀತೆ ಮನ್ಪೇರು ಓಕೆ ಪಂಡ ಅಕಲ ಪಂಡ ಉದ್ದೇಶ ಬೇತು ಬೇತು ಓಕೆ ಕೆಲವೇರು ಓ ಆಯ್ತ ನೆಟ್ಟು ನಮಕ್ಕ ಕಾಸು ಬರು ಓಕೆ ಅಂಚಂದ್ಲ ಮನ್ಪುನಕ್ಲು ಉಲ್ಲೇರು ತಂಡ ಪದ್ಮಪುರಾಣ ಪಂತರು ಕಲಿಯುಗಡ್ ಶಾಸ್ತ್ರ ಮಾಡದೆ ದುಡ್ಡು ಮನ್ಪುನಕ್ಲು ಉಲ್ಲೇರಿಗೆ ಅಂಚಿನಲ್ಲ ನಡಪುಂತುಲೆ ನಮ್ಮ ಮಸ್ತ್ ಒಂದು ಡಯಾಗ್ನೋಸ್ ಮನ್ಪಡ ಆಪುನ್ ಪರಿಶೀಲನೆ ಮನ್ಪಡ ಆಪುಂಡು ಐಕ್ ನಮ್ಮ ಪರಂಪರೆಡ್ ಬರೋಡು ಪನ್ಪನ ಐಕ್ ಬೊಕ್ಕ ಕೆಲವರು ಫೇಮಸ್ ಆಯರ್ಲ ಭಗವದ್ಗೀತೆ ಮನ್ಪೇರು ಬೇತೆ ಬೇತೆಂದು ಇದು ಮನ್ಪೇರು ಅಂಡ ಪ್ರಭುಪಾದ ಎಂಚಿನ ಪಂತೇರು ಅಂಚಂದ ಮಂಚತ್ತಿಗೆ ನಮ್ಮ ಪುರೇರೆಗ್ಲ ದೇವರನ ಭಕ್ತಿ ಬರೋಡು ಓಕೆ ಅಕ್ಲ ಆಧ್ಯಾತ್ಮಿಕ ಸಾಧೆಡ್ ದುಂಬು ಪೋಡು ಪನ್ಪುನ ಉದ್ದೇಶ ತುಲೆ ಇಸ್ಕಾನ್ ಸಂಸ್ಥೆ ಸ್ಟಾರ್ಟ್ ಮಂತಲ್ನೇ ಪ್ರಭುಪಾದ ಐಕ್ ಪಂಡ ಇಡೀ ವಿಶ್ವಾದ್ಯಂತ ಬ್ರಾಹ್ಮಣೇರೇನು ಸೃಷ್ಟಿ ಮನ್ಪೋಡು ಬ್ರಾಹ್ಮಣೇರು ಪಂಡ ಟೀಚ್ ಬ್ರಾಹ್ಮಣೇರನ್ನು ಇಂಚಿನ ಸ್ವತಃ ಕಲ್ಪನ ಬಾಕಿ ದಕ್ಲೆಗಳ ಕಲ್ಪನ ಅಂಚ ನಮ್ಮ ಇಸ್ಕೊಂಡು ತುಲೆ ಪೂರ ನಮ್ಮ ಮಾತೆರೆಗಳಂದು ಕೊರ್ಪ ಚಾನ್ಸ್ ಕೊರ್ಪತೆ ಕಲ್ಪಾವ ಬೊಕ ಅಕ್ಕಳ ಕಂಡದ ಅಕ್ಕಳಲ್ಲ ಅಕ್ಕಳೆಲ್ಲ ಟೀಚರ್ ಮನ್ಪ ತುಲೆ ಓಕೆ ನಮ್ಮ ಟೆಂಪಲ್ ಅಪ್ನ ಎಷ್ಟೋ ಜನ ನಮ್ಮ ಇಸ್ಕಾನ್ ಬತ್ತಿ ಎಷ್ಟೋ ಜನ ಭಗವದ್ಗೀತೆ ಕಲ್ತೆ ಎಡ್ಡೆ ವಿದ್ಯಾರ್ಥಿ ಅದು ಎಷ್ಟೋ ಜನಕ್ಕೆ ಪಾಠ ಮಂತುಂದುಲೆ ತುಲೆ ಅಂಚ ನಮ್ಮ ಸಂಸ್ಥೆ ಬ್ರಾಹ್ಮಣೇರೇನು ರೆಡಿ ಮನ್ಪುನ ಪಣ ಕಲಿಯುಗಡ್ ಪೂರ ಶೂದ್ರೇರು ಪಣ ಅಂಚಿನ ಒಂಜಿ ಸಂಸ್ಥೆ ನಮ್ಮ ಕನೆಕ್ಟ್ ಆದು ಪತುಲೆ ಅಂಚದ ಇಸ್ಕಾನ್ ಸಂಸ್ಥೆ ನಮ್ಮ ಯಾಪಲ ಬೊಟ್ರೆ ಬಲ್ಲಿ ಪಣ ಪನ್ಪುನಕ್ಲು ಇಂಚಿಂಜಿನ ಪನ್ಪೇರು ಮಸ್ತ್ ಪಿದೈ ನಡಪುಂಡು ನಮ್ಮ ಅರ್ಥ ಮಂತು ನೋಡಿ ಸುಲೆ ಪ್ರಭುಪಾದ ಇಂಚಿಂಚಿನ ಪನ್ಪೇರು ಭಾರಿ ಕ್ಲಿಯರ್ ಪ್ರಭುಪಾದ ಭಾವಾರ್ಥ ಉಂಡತೆ ಇತ್ತು ಎಡ್ಡುಂಡು
ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿಡಕ್ಕೇನೋ ಆತ್ತು ಎಡ್ಡೆ ನಮಕ ಗೊತ್ತಾಪ ಕುಡ ಕೂಡ ಓದೋಡು ಭಗವದ್ಗೀತೆ ನಮ್ಮ ಒಂಜಿ ವಿಷಯನ ಎಡ್ಡೆಡ್ ಅರ್ಥ ಮಂತು ನಾಕ್ಲು ಕುಡ ಕೂಡ ಕೇನೋಡು ಕುಡ ಕೂಡ ಓದೋಡು ಅವು ನಿಜವಾಯಿನ ತರೀಕ ಅಂಚದ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನ್ಪನಿಕ್ಲೆ ಮಾತೆರೆಗಳ ತೋಜುಂಡು ಈ ಗುರು ಶಿಷ್ಯ ಪರಂಪರೆಡು ಸ್ವಪ್ರೇರಿತ ಪಣ ಅಕ್ಕಲನೆ ಪನ್ಪುನ ವ್ಯಾಖ್ಯಾನ ಇಜ್ಜಂದೆ ಕೆಲವರು ಭಗವದ್ಗೀತಾ ಪನ್ಪರೆ ಅಕ್ಕಲನೆ ವಿಷಯ ಪನ್ಪರೆ ಅಂಚಿನಲ್ತು ಕೇಂದ್ರ ಅವು ನಮಕ್ ದಾಲ ಫಾಯ್ದ ಅಪ್ಪನ ಹತ್ತು ಅಂಚ ಸ್ವಪ್ರೇರಿತ ವ್ಯಾಖ್ಯಾನ ಇಜ್ಜಂದೆ ಭಗವದ್ಗೀತೆನ ಅರ್ಥ ಮಂತೊನ್ನಯ ಭಾಗ್ಯಶಾಲಿ ಆಯ್ಗೆ ಪೂರಾ ವೇದದ ಜ್ಞಾನದ ಅಧ್ಯಯನನಿಗೆ ಜಗತ್ತದ ಪೂರ ಧರ್ಮದ ಗ್ರಂಥದ ಅಧ್ಯಯನ ಮೀರ್ದೆಗೆ ಬೊಕ್ಕೊಂಜಿ ಮುಲ್ಪ ಪ್ರಭುಪಾದ ಒಂಜಿ ವಿಷಯ ಪನ್ಪೆರ್ತುಲೆ ಆ್ಯಕ್ಚುಲಿಂದು ಮಹಾಭಾರತಡ್ ಬರ್ಪನ ಶ್ಲೋಕ ಅಂಚದ ಒಂದು ಈತ್ ಲೈನ್ ಉಂಡತೆ ಪ್ರಭುಪಾದ ಮಹಾಭಾರತದ ಆದಿಪರ್ವ ಅದು ಕೊಟೇಶನ್ ಮನ್ಪೇರು ಐಟು ಒಂಜಿ ಶ್ಲೋಕ ಬರ್ಪುಂಡು ಯದಿ ಹಾಸ್ತಿ ತದನ್ಯತ್ರ ಎನ್ನೇ ಹಾಸ್ತಿ ನ ತತ್ ಕ್ವಚಿತ್ ಪಂಡದು ಶ್ಲೋಕ ಬರ್ಪುಂಡು ಪಂಡ ಬಾಕಿದ ಗ್ರಂಥಡೆಡ್ ಇಪ್ಪುನ ಪುರ ಬೇತೆ ಗ್ರಂಥಡ್ ಎಂಚಿನ ಪೂರ ಓದು ನಕ್ಲೆಗೆ ಭಗವದ್ಗೀತೆ ತಿಕ್ಕುಣಿಗೆ ಬೇತೆ ಒಲ್ಪಲ ತಿಕ್ಕಂದು ನಾವು ನೆಟ್ಟುಂಡಿಗೆ ತುಲೆ ಭಗವದ್ಗೀತೆ ಎಂಚಿನ ಪಂಡ ಮಹಾಭಾರತಡ್ ಬರ್ಪುಂಟು ಎಲ್ಲ ಮುಂತುಕೇನು ಮಾತೆಗಳ ಶ್ಲೋಕ ಪಂಡ ಪ್ರಭುಪಾದ ತುಲೆ ಅರ್ನ ಭಾವಾರ್ಥ ಶ್ಲೋಕ ಪಂಡಜಿಲ್ನ ಪಂಡ ಅರ್ನ ಪೂರ ಭಾವಾರ್ಥ ಎಂಚಿನ ನಾವು ಶಾಸ್ತ್ರದ ಆಧಾರದ ಮಿತ್ತು ಪ್ರಭುಪಾದ ಓಲ ಆರ್ನ ಪನ್ಪುಜ ಶಾಸ್ತ್ರದ ಬಿದೆ ಪ್ರಭುಪಾದ ಪಾತ್ರಿಜ ಪರಂಪರೆದ ಆಚಾರ್ಯರ್ನಕ್ಲ ಅಂಚೇನೆ ಅಕ್ಲ ನಮ್ಮ ಅಕ್ಕ ಪೂರಾ ಶಾಸ್ತ್ರದ ಸಾರ ಅಂತ ತೆರಿಪಾದ ಕೊರ್ಪುರ ಐಕ್ಕೋಸ್ಕರ ನಮ್ಮ ಪರಂಪರೆಡ್ಕೆ ನೋಡು ಐಕೆ ಕೃಷ್ಣ ಭಗವದ್ಗೀತೆಡ್ಲ ನಮಗ್ ಪನ್ಪೆ ಇಂದು ಗೀತೆದ ವಿಶಿಷ್ಟ ಸಾಧನೆಗೆಂದು ಪರಿಪೂರ್ಣವಾಯನ ಧರ್ಮ ಗ್ರಂಥ ದಾಯಪಣಂದು ದೇವೋತ್ತಮ ಪರಮ ಪುರುಷನಾಯನ ಶ್ರೀಕೃಷ್ಣನ ಪಾತ್ರಿದೆ ನಮ್ಮ ಅರ್ಥವಂತು ಅಂಚದ ವಿಷಯನ ಇತ್ತನಂಚೆನೆ ವಿಷಯಲೇನ್ ತೆರಿಯೋನಲ್ಪ ಮಸ್ತ್ ನಿಪುಣರು ಅತ್ಯಂತ ಬುದ್ಧಿಶಾಲಿನ ವ್ಯಕ್ತಿನಗಳು ತುಲೆ ಅಕ್ಲು ಮಸ್ತ್ ಬುದ್ಧಿವಂತರು ನಿಪುಣರು ಅಕ್ಲು ಎಕ್ಸ್ಪರ್ಟ್ ಉಳ್ಳೇರು ಇರು ವಿಷಯನ ಎಂಚೋಣ ಅಂಚೆನೆ ಅರ್ಥ ಮಂತೋನೆ ನಮ್ಮ ಪ್ರಯತ್ನ ಅನ್ಪೋಡು ಪರಂಪರೆ ನಮ್ಗೆ ಅಂಚೆನೆ ಗೊತ್ತಾಗ ಅಟ್ ಉಲ್ಟಾ ಪಲ್ಟ ಮಾಯವಾದಿನಕ್ಲು ಉಲ್ಟಾ ಪಲ್ಟ ಮೀನಿಂಗ್ ದೆಪ್ಪರು ವೇದ ಉಪನಿಷತ್ತದ ಪರಂಪರೆ ಅಂಚಪ್ದು ಆ್ಯಸ್ ಇಟ್ ಈಸ್ ನಮಗೆ ತಿಕ್ಕೊಂಡು ಅಂಚದ ಬೊಕ್ಕಲ್ಲ ಪಂಪ ಕೀರ್ತನೆಗೆ ಶ್ರವಣ ಅಂಚದ ನಮಗೆ ಕೀರ್ತನೆ ಅನ್ಪೋಡು ಹರೇ ಕೃಷ್ಣ ಸಂಕೀರ್ತನೆ ಪ್ರಭುಪಾದ ನಮಗೆ ಪಂತೇರು ಬೊಕ್ಕ ಶ್ರವಣ ಅನ್ಪೋ ಡೈಲಿ ಭಾಗವತ ಭಗವದ್ಗೀತೆನ ಕೇನೋಡು ಅಂಚದ ನಮಗೆ ಏನೊಂದಿಲ್ಲ ಕಾಣೆ ಬಯ್ಯ ಮಾತಿರ್ಲ ಕೇನೊಂದಿಲ್ಲ ಅವು ಎಡ್ಡೆತ್ತುಲ ಐಕ್ ತಕ್ಕನಾಯ್ನ ಭಗವಂತನ ಪವಿತ್ರ ಕಾರ್ಯಲೇನು ಲೀಲೇನು ಕುರಿತಾಯ್ನ ಆಖ್ಯಾನನ್ ಕೇನುನೆಟ್ ನಿರತರಾದುಪ್ಪೆರಿಗೆ ಅಂಚಿನಕ್ಲು ಅತ್ಯುನ್ನತ ಭೌತಿಕ ವರವಾಯಿನ ಮೋಕ್ಷನ ಲೆಕ್ಕ ಮನ್ಪುಜರಿ ಅಕ್ಲೆ ಮೋಕ್ಷಲ ಗೊಚ್ಚಿ ಅಂಚದ ಪಣ ಇತ್ತ 4 ಪುರುಷಾರ್ಥ ಪನ್ಪೆರತ್ತೆ ಓಮಾತ 4 ಪುರುಷಾರ್ಥ ಧರ್ಮ ಅರ್ಥ ಕಾಮ ಮೋಕ್ಷ ಬೊಕ್ಕೊಂಜಿ ಪುರುಷಾರ್ಥ ಪಂಚಮ ಪುರುಷಾರ್ಥವು ಏರೇ ಗೊತ್ತುಂಡು ಅಂಚದ ನಮ್ಮ ಪಂಚಮ ವೇದ ಅಂದ್ರೆ ಏನು 5th ವೇದ ಅದೇ ಅಂಚದ ಪಂಚಮ ಪುರುಷಾರ್ಥ ಹೇರೇ ಗೊತ್ತುಂಡು ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಹರೇ ಕೃಷ್ಣ ಅಂಚದ ಪಂಚಮ ಪುರುಷಾರ್ಥ ಓ ಭಕ್ತಿ ವೆರಿ ಗುಡ್ ಆಶಾ ಮಾತಾಜಿಲ ಪಂಡೇರ ಶೈಲಜಾ ಮಾತಾಜಿ ಅಂಚದ ಭಕ್ತಿ ಪಂಚಮ ಪುರುಷಾರ್ಥ ಅಂಚದ ತುಲೆ ನಮ್ಮ ಭಾಗವತಂದ 2ನೇ ಶ್ಲೋಕ ತುಪ್ದ ಐಟ್ ಧರ್ಮ ಪ್ರೋಜಿತ ಕೈತವ ಪಣ ಭಾಗವತಂ ಸ್ಟಾರ್ಟಿಂಗ್ ಡೇ ಪಣ ಚೀಟಿಂಗ್ ರಿಲಿಜನ್ ಪಣ ಕೈತವ ಪಂಡ ಮೋಸ ಮನ್ಪುನ ಧರ್ಮ ಪಣ ಈ ಧರ್ಮಾರ್ಥ ಕಾಮ ಮೋಕ್ಷ ನಮನ್ ಕುಲವಣ ಅಂಡ ಭಕ್ತಿಗೆ ಪಂತೇರ ಪಂಚಮ ಪುರುಷಾರ್ಥ ಅವು ಸೀದಾ ನಮ್ಮನ್ ದೇವರ ನಾಡಿಲಿ ಎತ್ತೊಂದ್ಕೊನಪ್ಪ ಪಣ ಅಕ್ಲೆ ಐತೆ ಕೆಲವರಿಗೆ ಪ್ರಶ್ನೆ ಬರು ಮೋಕ್ಷನೇ ದಾಯಿ ಮೋಸದ ಧರ್ಮ ಪಂತೇರು ಪಂಡ ಅಕ್ಲೆ ಪಂಡ ಈ ಕೆಲವರು ಓ ಮೋಕ್ಷನ ಇಚ್ಛೆ ಮನ್ಪುನ ಪಂಡ ಸಾಯುಜ್ಯ ಮೋಕ್ಷ 5 ಕ್ಯಾಟಗರಿ ಉಂಟು ಸಾಯುಜ್ಯ ಪಂಡ ದೇವರನ್ನ ಬ್ರಹ್ಮ ಜ್ಯೋತಿ ಇಡ್ಬೋದು ಲೀನಾಪಣ ಸಾಯುಜ್ಯ ಮುಕ್ತಿ ಪನ್ಪುನ ಅಂಡ ಭಕ್ತರು ಪಣಕ್ಲು ಇಲ್ಲ ಲೆಕ್ಕ ಮನ್ಪುಜರಿಗೆ ಹಂಚದ ಇಂಚ ಉಪ್ಪುನಾಗ ಬೇತೆ ಕಡಿಮೆ ಮಹತ್ವದ ವರ ಅದುಪ್ಪುನ ಸ್ವರ್ಗಲೋಕದ ಭೌತಿಕ ಸುಖನ ಕುರಿತು ಪನ್ಪುನದಾದ ಉಂಡು ತುಲೆ ಕುಮಾರ ಪನ್ಪೇರು ಬಾಕಿದ ಬಗ್ಗೆ ಪನ್ಪುನದಾದ ಉಂಡು ಅಂಚದ ಮುಲ್ಪ ನಮ್ಮ ಅರ್ಥವಂತೋಡು ಭಗವದ್ ಭಕ್ತರು ಪ್ರಭುಪಾದ ಪನ್ಪೇರು ಅನುಭವಿಸವನಂಚಿನ ದಿವ್ಯ ಆನಂದ
ಕಮ್ಮಿ ಬುದ್ಧಿದ ವ್ಯಕ್ತಿನಕ್ಲ ಅನುಭವಿಸನ ಭೌತಿಕ ಸುಖಗಳ ಸಂಪೂರ್ಣವಾದ ಭಿನ್ನವಾಯಿ ನಾವು ತುಲೆ ಭಗವಂತನ ಭಕ್ತರು ಅನುಭವಿಸೋನ ದಿವ್ಯ ಆನಂದ ಆನಂದಾಂಬುದಿ ವರ್ಧನಂ ಶಿಷ್ಟಾಷ್ಟಕములు ಚೈತನ್ಯ ಮಹಾಪ್ರಭು ಪನ್ಪೆ ಪಣ ಆನಂದ ಅಂಬುದಿ ವರ್ಧನಂ ಪಣ ಅಂಚೆ ಭಕ್ತಿ ನಮಕ್ ಅಂಚೆ ಮನ್ಪುಂಡು ಅಂಚದ ಅವು ಭೌತಿಕ ಸುಖದ ಸಂಪೂರ್ಣವಾದ ಭಿನ್ನ ತುಲೆ ಇತ್ತೆ ಕಲಿಯುಗಡ ಎಂಚಿನ ಅವಸ್ಥೆ ಬೈದನ್ ಪಂಡ ಇತ್ತೆ ಜಕ್ಲೆ ಭೌತಿಕ ಸುಖಳ ಗೊತ್ತುಜಿಗೆ ಇತ್ತಿದೆ ಕಲಿಯುಗದಕ್ಲಿ ಏತ್ ಶಾಸ್ತ್ರ ಪನ್ಪುಂಡು ಏತ್ ಮೂರ್ಖರ ಪಂಡ ಕಲಿಯುಗದಕ್ಲಿಗೆ ದುಃಖದ ಕಮ್ಮಿನ ಸುಖನೇನುನೆ ದುಃಖದ ಕಮ್ಮಿನ ಸುಖನೇನುನೆ ದುಃಖದ ಕಮ್ಮಿನ ಎಂಚೇನು ಅವು ಸುಖ ನಿಜವಾದ ಸುಖ ಅಂತ ದುಃಖದ ಕಮ್ಮಿ ಐನ ಸುಖ ಅನ್ಪಂಡ ಅಕ್ಲೆ ಭೌತಿಕ ಸುಖಲ ಗೊತ್ತು ತುಲೆ ಮುಲ್ಪ ಸುಖ ಇಂಜಿ ಪಂಡ ನಮ್ಮ ಅಂಚೇನು ಇತೆ ಒಂಜಿ ಕತೆ ಬರ್ಪುಣತೆ ಒಂಜಿ ರಾಜ ನಮಗೆ ಅರಮನೆತ ಮಿತ್ತು ಕುಳ್ಳುದು ಮಿತ್ತು ಉಂತುದು ಪಿದೈ ಜೋಕ್ಲು ಗೊಬ್ಬುನೆ ಅಂತ ಉಪ್ಪೇರಿಗೆ ಪಣ ಪಾಪದಾಕ್ಲು ಬಡವೇರು ಗೊಬ್ಬೊಂದು ಉಪ್ಪೇರು ಆಯ್ಗ ಆಪುಣಿಗೆ ಪಂಡ ಮೆಕ್ಲೆ ಏತ್ ಎಡ್ಡೆ ತಾಕ್ಲು ಪೂರೆರ್ಲ ಒಟ್ಟಿಗೆ ಸೇರ್ದು ಗೊಬ್ಬೊಂದು ಉಲ್ಲೇರು ಆಂಡ ತಿರ್ತು ಉಂತುನ ಜೋಕ್ಲು ಇನ್ನುವರಿಗೆ ಶೇ ನಮ್ಮ ತುಲ ಮುಲ್ಪಂದು ಮಂತ ಆ ರಾಜ ಮಗೆ ತುಲ ಆ ಅರಮನೆಡು ಉಂತೊಂದು ಉಲ್ಲೇನು ತುಲೆ ರಡ್ಡೇಟ್ಲ ಸೂಕೆ ಇಚ್ಚಿ ಪಣ ಅಕ್ಲ ಯೋಚನೆಡು ಮಾತ್ರ ಅಂಚ ತುಲೆ ಈ ಭೌತಿಕ ಜಗತ್ತು ನಮ್ಮ ಎತ್ತು ಮಾಯೆ ನಮ್ಮಂದು ಮನ್ಪುಂಡು ಪಂಡ ನಮ್ಮ ಯೋಚನೆಡು ಮಾತ್ರ ಪಣ ನಮ್ಮ ಎಂಚೇನು ಯಾಕ್ಲಿ ಏತ್ ಎಡ್ಡೆ ಉಲ್ಲೇರು ಮೆಕ್ಲಿ ಏತ್ ಎಡ್ಡೆ ಉಲ್ಲೇರು ಅದೇ ಅಂಚಾಪನ್ ನಮ್ಮ ಅಂಚದ ಇದನ್ನ ನಮ್ಮ ಅರ್ಥ ಮಂತುಂಡು ಶಾಸ್ತ್ರ ಇದನ್ನ ಪೊರ್ಲು ವರ್ಣನೆ ಮನ್ಪುಂಡು ಅಂಚದ ಪ್ರಭುಪಾದ್ ಪನ್ಪೇರು ಭೌತಿಕ ಜಗತ್ತದ ಅಲ್ಪ ಬುದ್ಧಿದ ಜನಕ್ಲು ಧರ್ಮ ಅರ್ಥ ಕಾಮ ಮೋಕ್ಷ ಪನ್ಪುನ 4 ಬಗೆತ ಪುರುಷಾರ್ಥಲೆಡ್ ಮಗ್ನೆರಾದುಲ್ಲೇರು ಸಾಮಾನ್ಯವಾದ ಅಕ್ಲು ಒಂತೆ ಭೌತಿಕ ಪ್ರಯೋಜನ ಪಡೆರೆಗೋಸ್ಕರ ಧಾರ್ಮಿಕ ಜೀವನನ ಅನುಸರಿಸರಿ ಇಚ್ಛೆ ಮನ್ಪೇರಿಗೆ ಅಂಚದು ಭೌತಿಕ ಪ್ರಯೋಜನಗೋಸ್ಕರನೇ ಅಕ್ಲು ಧಾರ್ಮಿಕ ವಿಧಾನನ ಅನುಸರಿಸರಿ ಇಚ್ಛೆ ಮನ್ಪೇರ ಐತ ಉದ್ದೇಶ ಇಂದ್ರಿಯ ತುಷ್ಟಿಗೆ ಕಾರಣ ಆಪುಂಡು ಆ ಪ್ರಕ್ರಿಯೆಡ್ದು ಇಂದ್ರಿಯ ಸುಖದ ಘನಿಷ್ಠವಾಯಿನ ಪೂರೈಕೆಡ್ಲ ಹತಾಶೆ ಇಜಿನ ಗೊಂದಲ ಉಂಡಾನಗ ಅಕ್ಲ ಭಾವನೆದ ಪ್ರಕಾರ ಮುಕ್ತಿ ಎನಿಸವ್ ನಾವು ಪಂಡ ಭಗವಂತಡ ಒಂಜಾಯರ ಪ್ರಯತ್ನ ಮನ್ಪುನ ಪಂಡ ಸಾಯುಜ್ಯ ಐನ್ ಭಕ್ತ ಮೋಕ್ಷ ಉಂಡು ಐನ್ ಭಗತ್ತ ತುಲೆ ಒಂಜಿ ಸಾಯುಜ್ಯ ಪಂಡ ಅವು ನಿರಾಕಾರವಾದಿ ಓಕೆ ಅವು ನಿಜವಾಯಿನ ತಡ ಭಕ್ತರೆಗ್ಲ 4 ಮುಕ್ತಿ ಪಂತೆರು ಸಾಲೋಕ್ಯ ಸಾಮೀಪ್ಯ ಸಾರೂಪ್ಯ ಶಾಷ್ಟಿ ಪಂಡಿತು నువ్వే ముజిన స్కందడ్ కపిల భగవంత పన్పేరు లాస్ట్ ಸಾಲೋಕ್ಯ ಪಂಡ ದೇವರನ ಲೋಕಡ್ ವಾಸ ಮನ್ಪುನ ಸಾಮೀಪ್ಯ ಪಂಡ ದೇವರನ ಲೋಕಡೆ ದೇವರಿಗೆ ಮಸ್ತ್ ಕೈತಲಾದ ಉಪ್ಪುನ ಸಾರೂಪ್ಯ ಪಂಡ ದೇವರನ ಅಂಚನೆ ರೂಪ ಉಪ್ಪುನ ಬೊಕ್ಕ ಶಾಷ್ಟಿ ಪಂಡ ದೇವರನ ಅಂಚನೆ ಐಶ್ವರ್ಯ ಉಪ್ಪುನ ಅಂಚದ ಈ ಐನು ಬಗೆತ್ತ ಮುಕ್ತಿನ ಪಂತೇರು ಅಂಚದ ಐಟ 4 ಭಕ್ತರೇ ಭಕ್ತರು ವಾಸ್ತವಿಕವಾದ ಬುದ್ಧಿಶಾಲಿ ಆಯ್ನರ್ದವರ ಅಂಚಿನ ಮೋಕ್ಷನಕ್ಲಿ ಇಚ್ಛೆನೆ ಮನ್ಪೂಜರಿಗೆ ಅಕ್ಲು ಇದೇನು ಬುಡ್ದು 4 ವಿಧದ ಮೋಕ್ಷ ಗುಪ್ಪುನ ಭಗವಂತನ ಲೋಕಡ್ ವಾಸ ಮನ್ಪುನ ಭಗವಂತನ ಒಡೆನಾಡಿನಂಚಿನ ಯಾರೇನು ಸಮೀಪಿಸವನ ಐತ ಬಗೆ ಐಶ್ವರ್ಯ ಹೊಂದುನ ಭಗವಂತನ ರೂಪ ಲಕ್ಷಣನ್ ಪಡೆಯುನ ಪನ್ಪುನೇನು ಅಂಗೀಕರಿಸಾರೆ ಉಪ್ಪುಜರು ಅಕ್ಲು ಪರಮ ಭಗವಂತನ ಆರ್ನ ಪವಿತ್ರ ಕಾರ್ಯಲೇನು ಗುಣಗಾನ ಮನ್ಪುನೇಟು ಲಕ್ಷ್ಯ ಇತ್ತನಕ್ಲಾದುಲೇರು ಪರಿಶುದ್ಧವಾಯಿನ ಭಕ್ತಿ ಸೇವೆ ಪಂಡ ಶ್ರವಣ ಬೊಕ್ಕ ಕೀರ್ತನ ಭಗವಂತನ ಮಹಿನೆ ಮೇಲೇನು ಶ್ರವಣ ಮನ್ಪುನೇಟು ಬೊಕ್ಕ ಕೀರ್ತಿಸವನೇಟು ದಿವ್ಯಾನಂದನ ಅನುಭವಿಸನ ಶುದ್ಧ ಭಕ್ತರು ಅಕ್ಲಿಗೆ ಐನು ಬಗೆತ್ತ ಮೋಕ್ಷ ತಿಕ್ಕಂಡಲ ಓ ಬಗೆತ್ತ ಮೋಕ್ಷನ್ಲ ಲಕ್ಷಿಸವರು ಭಾಗವತದ 3ನೇ ಸ್ಕಂದಡ್ ಪನ್ನಂಚನೆ ಅಕ್ಲು ಅರೇನು ಅವೇನು ತಿರಸ್ಕಾರ ಮನ್ಪೇರು ಓಕೆ ನಮ್ಮ ತೂದಿತ್ತ ಮರಣಿ ನಮ್ಮ ಪಂಡೆ ಭಕ್ತಿ ರಸಾಂಬ ಸಿಂಧುಡು ರೂಪಗೋಸ್ವಾಮಿ ಸ್ಪಷ್ಟ ಪನ್ಪೇರು ಸ್ಟಾರ್ಟಿಂಗ್ ಆಕ್ಲೈನ್ ಇಚ್ಛೆ ಮನ್ಪುಜಾರ ಆಂಡ ಭಕ್ತಿರ ಅಂಚಿನ ಭೌತಿಕ ಆನಂದನ ತಡ ಮನ್ಪಂದೇನೆ ತಿರಸ್ಕಾರ ಮನ್ಪೇರು ಆಕ್ಲೆಗೆ ಐಕಿ ದುಂಬೆ ಬರ್ಚಿ ಆಕ್ಲೆ ಗೊತ್ತುಂಡು ಭೌತಿಕ ಜಗತ್ತರು ಸುಖ ಇಜ್ಜಿನ್ ಭಗವಂತ ಆಲ್ರೆಡಿ ಸ್ಟ್ಯಾಂಪ್ ಪಾಡಿದೆ ಭಗವದ್ಗೀತೆ 8ನೇ ಅಧ್ಯಾಯದ
15 ಶ್ಲೋಕದಲ್ಲಿ ದುಃಖಾಲಯಂ ಅಶಾಶ್ವತಂ. 1ನೇ ಅಧ್ಯಾಯ 33ನೇ ಶ್ಲೋಕ. ಅನಿತ್ಯಂ ಅಸುಖಂ ಲೋಕಂ. ಈ ಜಗತ್ತು ಅನಿತ್ಯಗೆ ಮುಲ್ಪ ಸುಖ ಇಜ್ಜಿ ಅಂಚಿನ ಲೋಕಗೆ ಇಂದು ಸ್ಪಷ್ಟವಾದ ಪನ್ಪರ ಅಂಚದ ಅಕ್ಲ ಅರ್ಥವಂತೋನೆ ಪಣ ವಾಸ್ತವತೆ ಅರ್ಥವಂತೋನೆ ಅಂಚವೆ ಅಪ್ಪ ನಮ್ಗೆ ಮುಲ್ಪಲ ಖುಷಿಯಾದ ಉಪ್ಪರೆ ನಮ್ಗೆ ಗೊತ್ತುಂಡು ಅಜದ್ ಭೌತಿಕ ನಮ್ಮ ಇತ್ತನ ನಮ್ಮ ಸುಖ ತುಪ್ಪರೆ ಶಾಂತಿ ಇಜ್ಜಿ ನಮ್ಮ ದೇವನ ಭಕ್ತಿ ಮಂತೊಂದು ಇತ್ತು ಒಲ್ಪ ಇತ್ತಲ್ಲ ಸುಖವಾದ ಪಂಚದ ಅಂಡ ಭಕ್ತಿರ ಅಂಚಿನ ಭೌತಿಕ ಆನಂದನ ತಡ ಮನ್ಪಂದೇನೆ ತಿರಸ್ಕಾರ ಮನ್ಪೇರಿಗೆ ಭಕ್ತಿ ಇಂದ್ರ ಪದವಿನ ಲಕ್ಷ್ಯ ಮನ್ಪಯರ್ ಒವ್ವೇ ಲೌಕಿಕ ಸುಖನ ವಸ್ತುನ ಒಂಜಿ ನಿರ್ದಿಷ್ಟ ಸ್ಥಿತಿಡ್ ನಶಿಸವನ ಪಡೆದು ಭಕ್ತಿ ಪೊರ್ಲುಡು ತೆರಿದುಪ್ಪೆ ಒರೆ ಇಂದ್ರ ಚಂದ್ರ ಇಜಿನ ಬೇತೆ ಒವ್ವೇ ದೇವತೆನ ಪದವಿನ ಎತ್ತನಲ ಆಯೇ ಒಂಜಿ ಹಂತಡ್ ವಿಸರ್ಜಿತ ಆವಡೆ ನಾಶ ಆವಡೆ ಅದೇ ಪೂರ ಬ್ರಹ್ಮ ಗಡಕ ಸಾವುಂಡು ಮುಖ ನಮ್ಮವ ಲೆಕ್ಕ ಅಂಚದ ಒರಿಯೇ ಭಕ್ತಿ ಅಂಚಿನ ತಾತ್ಕಾಲಿಕ ಸಂತೋಷ ಯಾಪಗ್ಲ ಅಭಿರುಚಿ ತಾಲುಜೆ ವೇದಶಾಸ್ತ್ರಡ್ ತೆರಿದು ಬರ್ಪುನ ಎಂಚಿನ ಪಂಡ ಕೆಲವು ವೇಳೆ ಬ್ರಹ್ಮ ಬೊಕ್ಕ ಇಂದ್ರಲ ಪತಿತರಾಪುನ ಉಂಟು ನಮಕೇನ್ಬಾ ಆಂಡ ಉರಿ ಭಕ್ತೆ ಭಗವಂತನ ದಿವ್ಯ ನಿವಾಸಡಿತ್ತದ ಯಾಪ್ಪಲ್ಲ ಪತಿತ ಆಪುಜೆ ಭಗವಂತನ ಲೀಲೆನ ಕೇನುನೇಟು ದಿವ್ಯಾನಂದನ ಅನುಭವಿಸನ ಅಂಚಿನ ಜೀವನ ದಿವ್ಯ ಹಂತನ ಚೈತನ್ಯ ಮಹಾಪ್ರಭುಲ ಪುರಸ್ಕರಿಸದೇರು. ಚೈತನ್ಯ ಮಹಾಪ್ರಭು ರಾಮಾನಂದರಾಯರನೊಟ್ಟಿಗೆ ಪಾತೆರ ಒಂದು ಉಪ್ಪುನಗ ರಾಮಾಯಣಂದರ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರದ ವಿಷಯವಾದ ಬೇತೆ ಬೇತೆ ಸೂಚಲೆನ ಎದುರುದಿಯರಿಗೆ ಅಣ ಚೈತನ್ಯ ಮಹಾಪ್ರಭು ಪರಿಶುದ್ಧ ಭಕ್ತರ್ನ ಒಡನಾಟಡು ಭಗವತ್ ಮಹಿಮೇಲೆ ಶ್ರವಣ ಮನ್ಪೊಡು ಪನ್ಪುನೇನು ಒಂಜಿನ ಮಾತ್ರ ಬುಡ್ದು ಬಾಕಿದನ್ನು ಮಾತೆಲ್ಲ ದೆತ್ತೇಗೆ ಅಂಜದ ಭಗವಂತನ ಮಹಿಮೆನ್ ತುಲೆ ಶ್ರವಣದ ಮೂಲಕ ದೇವನ ಲೋಕ ಪೋಲಿ ಭಗವದ್ಗೀತೆಲ್ಲ ಪಂತೆ ನಮ್ಮ ಮರಂತುಯ 13ನೇ ಅಧ್ಯಾಯ 26ನೇ ಶ್ಲೋಕ. ಮೃತ್ಯುಂ ಶ್ರುತಿ ಪರಾಯಣ ಶಾಸ್ತ್ರದ ಕೇಂದ್ರ ತೆರಿ ದೇವನ ಭಕ್ತಿ ತೊಡಗುನೆಡ್ದು ಮರಣನ ನಮ್ಮ ಪಾರ್ಮನ್ ಪೊಲಿ ಮುಖ್ಯವಾದ ಈ ಯುಗಟ್ ಪ್ರತಿಯೊರಿಯಗ್ಲ ಅವು ಸ್ವೀಕೃತವಾದುಂಡು ಭಗವಂತನ ಕಾರ್ಯದ ವಿಷಯವಾದ ಪರಿಶುದ್ಧ ಭಕ್ತರನೆರ್ದು ಕೇನು ನೆಟ್ಟು ಏರೋರೆ ನಿರತರಾವಡು ಅವು ಮಾನವ ಕುಲಗ ಮಹತ್ತಮೈನ ಪ್ರಯೋಜನ ಪಂಡದ ಪರಿಗಣಿಸಲಾತು. ನೆಕ್ಸ್ಟ್ ಶ್ಲೋಕ 41 ಅಂಚದ್ಯಾನ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ರಿಸೈಟ್ ಮನ್ಪುಗ ಕಾಮಂ ಭವ ಸ್ವವಿಜೃತ್ ನೈ ನಿರಯೇಷು ನಾಸ್ತಚೇತ ಅಲಿವತ್ ಯದಿನುತೆ ಪದಯೋ ರಮೇತ ವಾಚಶ್ಚ ನಸ್ತುಲಸಿ ವದ್ಯತಿ ತೇಂಗ್ರಿ ಶೋಭಾ ಪೂರ್ಯೇತ ತೇ ಗುಣ ಗಣೇರ್ಯದಿ ಕರ್ಣರಂಧ್ರ ಕಾಮಂ ಭವ ಸ್ವವೃಜಿನೇ ನಿರಯೇಷು ನಸ್ತ ಚೇತೋಲಿ ವದ್ಯದಿ ನುತೆ ಪದಯೋ ರಮೇತ ವಾಚಸ್ಯ ನಸ್ತುಲಸಿ ವದ್ಯದಿ ತೇಂಗ್ರಿ ಶೋಭಾ ಪೂರ್ಯೇತ ತೇ ಗುಣೇರ್ಯದಿ ಕರ್ಣರಂಧ್ರ. ಮಾತೆಲ್ಲ ಅನ್ವಿಟ್ ಮನ್ಪೆ ಮಾತೆಲ್ಲ ಒರೇ ಈ ಶ್ಲೋಕನ್ ರಿಸೈಟ್ ಮನ್ಪ್ಲೆ. ಹರೇ ಕೃಷ್ಣವೇ. ಪದಾಯೋ ರಮೇತ ಕಾಮಂ ಭವ ಸ್ವವೃಜಿ ನೈರ್ನಿರಯೇಷು ನಸ್ತ ಚೇತೋಲಿ ವದ್ಯದಿನು ತೇ ವದಯೋ ರಮೇತ ವಾಚಸ್ಯ ನಸ್ತುಲಸಿ ವದ್ಯದಿ ತೇಂಗ್ರಿ ಶೋಭಾ ಪುರ್ಯೇತ ತೇ ಗುಣಗಣೇರ್ಯದಿ ಕರ್ಣರಂಧ್ರ. ಕಾಮಂ ಏತ್ ಅರ್ಹವೋ ಆತು ಭವ ಪುಟ್ಟು ಸ್ವವೃಜಿನೇ ನಮ್ಮ ಸ್ವಂತ ಪಾಪ ಕರ್ಮಲೇಡು ನೀರೇಶು ದುಂಬುದ ಜನ್ಮಲೇಡು ನಮಕ್ ಸ್ತತ್ ಆವಡು ಚೇತ ಮನಸ್ಸುಲು ಅಲಿವತ್ ದುಂಬಿದಂಚನೆ ಯದಿ ಒಂಜಿ ವೇಳೆ ನು ಇಪ್ಪು ತೇ ನಿನ್ನ ಪದಯೋ ಚರಣ ಕಮಲೆ ರಮೇತ
ತೊಡಗಿನ ವಾಚ ಪಾತೆರಳು ಚ ಬೊಕ್ಕ ನಾ ನಮ್ಮ ತುಳಸಿವರ್ ತುಳಸಿ ಎರೆತಂಚೆನೆ ಯದಿ ಒಂಜಿ ವೇಳೆ ತೇ ನಿನ್ನ ಆಂಗ್ರಿ ಚರಣ ಕಮಲಲೇನು ಶೋಭಾ ಶೋಭಿಸೌಂಡ ಪುರಿಯೇತ ಜಿಂಜಿಂಡ ತೇ ನಿನ್ನ ಗುಣಗಣಿ ದಿವ್ಯ ಗುಣರ್ದು ಯದಿ ಒಂಜಿ ವೇಳೆ ಕರ್ಣರಂಧ್ರ ಅಂಚದ ಭಗವಂತ ಡೇತ್ಪೊಲು ಪ್ರಾರ್ಥನೆ ಅಂತ ಪನ್ಪಿರ್ತುಲೆ ಏ ಭಗವಂತ ಯಾನ್ ಪ್ರಾರ್ಥಿಸೋನ ಈತ್ ಎನ್ನ ಹೃದಯ ಮನಸ್ಸುಲು ಈರ್ನ ಪಾದ ಕಮಲದ ಸೇವೆಡಿ ಯಾಪ್ಪಲ ತತ್ಪರ ಆದುಪ್ಪು ನಾಡೆ ಮುಟ್ಟ ತುಳಸಿ ಪತ್ರೊಳು ಈರ್ನ ಪಾದ ಕಮಲಗ್ ಅರ್ಪಿತ ಆನಗ ಶೋಭಿಸವನಂಚೆನೆ ಎಂಕಲ್ನ ಪಾತೆರೊಳು ಈರ್ನ ಲೀಲದ ವರ್ಣನೆಡ್ದು ಶೋಭಿಸವನಾಡೆಗು ಬೊಕ್ಕ ಎಂಕಲ್ನ ಕಿಬಿಕ್ಕುಳು ಯಾಪ್ಪಲ ಈರ್ನ ದಿವ್ಯ ಗುಣತ ಕೀರ್ತನೆಡ್ದು ಜಿಂಜಿದು ಕೂಡ್ನಾಡೆ ಮುಟ್ಟ ಎಂಕಲ್ ಅದೇ ತಾನ್ಕ ನರಕ ಜೀವನಡ್ ಜನಿಸಂಡಲ ಅವು ಬಣ್ಣ ಎಂಕ್ಲೆಗ್ ನರಕಡಿತ್ತು ನಾವು ಪಣ್ಣ ಎಂಕ್ಲೆಗ್ ಅವು ಬೋಡು ಪಣ ತುಲೆ ಭಕ್ತಿದ ಮಹಿಮೆಂಚಿನ ಮಾರ್ತಮಂತ ಕುಮಾರೇರ್ ಪನೊಂದುಲೇನು ಭಗವಂತಡ ತುಲೆ ನನವರ ಪನ್ಪೆ ಪ್ರಾರ್ಥನೆ ಎಂದು 47 47 47 41 ನೆಕ್ಸ್ಟ್ ಒಂಜು ನೈವ ಅಂಚದ್ ಈ ಶ್ಲೋಕಡ್ ಪನೊಂದುಲೇರು ಕುಮಾರೇರ್ ಬ್ರಹ್ಮನ ನಾಲ್ಜೋಕ್ಲೆ ಭಗವಂತ ಎಂಕಲ್ ಪ್ರಾರ್ಥಿಸವನ ಎಡ ಈತ್ತು ಎಂಕಲ್ನ ಹೃದಯ ಮನಸ್ಸುಲು ಇರ್ನ ಪಾದ ಕಮಲದ ಸೇವೆಡು ಯಾಪ್ಪಲ ತತ್ಪರ ಆದುಪ್ಪು ನಾಡೆ ಮುಟ್ಟ ತುಳಸಿದ ಇರೆಕ್ಕುಳು ಈರ್ನ ಪಾದ ಕಮಲಗ ಅರ್ಪಿತ ವಾಯ್ನ ಆಗ ಶೋಭಿಸವನ ಅಂಚಿನ ಎಂಕ್ಲ ಪಾತೆರು ಈರ್ನ ಲೀಲದ ವರ್ಣನೆಡ್ದು ಶೋಭಿಸವನಾಡೆ ಮುಟ್ಟ ಬೊಕ್ಕ ಎಂಕ್ಲ ಕಿಬಿಕ್ಲು ಯಾಪ್ಪಲ ಈರ್ನ ದಿವ್ಯ ಗುಣಗಾನದ ಕೀರ್ತನೆ ಹಿಡ್ದು ಜಿಂಜೊನ್ನಾಡೆ ಮುಟ್ಟ ಎಂಕ್ಲು ಅದೇನ್ ತಾಹ ನರಕ ಜೀವನದಲ್ಲಿ ಎಂಕ್ ಅಡೆಮುಟ್ಟ ಎಂಕ್ಲು ನರಕ ಜೀವನಡ್ ಪುಟ್ಟುಂಡಲ ಎಂಕ್ಲೆಗ್ ಪ್ರಾಬ್ಲಮ್ ಇಜ್ಜಿ ತುಲೆ ಭಕ್ತಿದ ಮಹಿಮೆ ನಮ್ಮ ಮುಲ್ಪ ಅರ್ಥಮಂತು ತುಲೆ ಆ 4 ಮುನಿನಕ್ಲು ಅಕ್ಲು ಭಗವಂತನ ಬಾಕಿದ ಭಕ್ತರೇನು ಶಾಪಿಸವನಲು ಕ್ರೋಧೆ ಗುಣ್ಣೆರ್ಗು ಪಣ ಕೋಪ ಬತ್ತನಕ್ಲೆಗ್ ಅಂಚದು ಆ ಭಕ್ತರಿಗೆ ಜಯ ವಿಜಯರಿಗೆ ಶಾಪ ಕೊರೆ ಇತ್ತೆ ದೇವೋತ್ತಮ ಪುರುಷಗ ಅಕ್ಲ ವಿನಯ ಭಾವನ ನಿವೇದಿಸವರು ಜಯ ಬೊಕ್ಕ ವಿಜಯ ಪನ್ಪುನ ರಡ್ಡು ದ್ವಾರಪಾಲಕರ ಅಕ್ಲೇನು ವೈಕುಂಠ ಲೋಕ ಪ್ರವೇಶ ಮನ್ಪಂದನಂಚೆನೆ ತಡೆಯಲಾದಿತ್ತನ ನಿಜವಾದ್ಲ ಅಪರಾಧಿನಕ್ಲು ಅಕ್ಲೇನು ಉಂಟ ಇರತ್ತೆ ಅಕ್ಲ ಅಪರಾಧಿನಕ್ಲು ಆಂಡ ವೈಷ್ಣವರಾದಿತ್ತೊಂದು ಈ 4 ಮುನಿನಕ್ಲು ಕೋಪಡ್ದು ಅಕ್ಲೇನು ಶಾಪಿಸಾಯರ ಬಲ್ಲಿತ್ತುಂಡು ಇತ್ತೆ ಈ ಘಟನೆ ನಡೆಯನೇರ್ದು ಬೊಕ್ಕ ಅಕ್ಲು ಭಗವದ್ ಭಕ್ತರೇನು ಶಾಪಿಸವನ ಮೂಲಕ ಪ್ರಮಾದನ ಮಂತ ಪನ್ಪುನ ಪ್ರಜ್ಞೆನ ಹೊಂದಿರು ಪಣ ಎಂಕ್ಲು ತಪ್ಪು ಮಂತು ಬಿಡಿಯ ಎಂಕ್ಲು ಇಂಚಿನಪ್ಪ ದೇವ್ರೆ ಎಂಕ್ಲು ಇರ್ನ ಇಲ್ಲಡೆ ಬತ್ತದಿಲ್ಲ ಕೋಪ ಬಿಡ್ತು ಜತ್ತ ಅಂದು ತುಲೆ ಕೋಪ ಪನ್ಪುನ ಎತ್ತು ಮಲ್ಲಂದು ಒಂದು ಅಂಚದ ಅಕ್ಲು ಕೋಪ ತುಲೆ ಕೋಪ ಎಡ್ಡೆ ಅಂಚದ ಕೋಪ ಒಂಜಿ ಮನುಷ್ಯನ ಜೀವನನೇ ಹಾಳು ಮನ್ಪುನು ಪಂಡ ಯಾನೆ ಪುಣ್ಯ ಪೂರ ಪೋಪುನು ಅಂಚದ ಅಕ್ಲು ಪಂಡ ಕೋಪಡ್ದ ಅಕ್ಲೇನು ಶಾಪಿಸಾರ ಬಲ್ಲಿತ್ತನು ಈ ಘಟನೆ ನಡೆಯನೇರ್ದು ಬೊಕ್ಕ ಅಕ್ಲು ಭಗವದ್ ಭಕ್ತರೇನು ಶಾಪಿಸವನ ಮೂಲಕ ಪ್ರಮಾದನ ಮಂತ ಪನ್ಪುನ ಪ್ರಜ್ಞೆನು ಹೊಂದೇರು ಬೊಕ್ಕ ನರಕ ಜೀವನಡಾಲ್ನ ಭಗವಾನ್ ನಾರಾಯಣನ ಪಣ ಅಂಚಾದ ಅಕ್ಲು ಏನು ಎಂಕ್ಲಿಗೆ ನರಕ ಜೀವನ ಇತ್ತಲ ಮಲ್ಲೆಜ್ಜಿ ಭಗವಂತ ಇರ್ನ ಚರಣ ಕಮಲದ ಸೇವಾ ನಿಷ್ಠೆಡ್ ಎಂಕಲ ಮನಸ್ಸು ದೂರ ಸರಿಯರ ಬಲ್ಲಿ ಅಂಚ ಭಗವಂತ ಅಕ್ಲು ಪ್ರಾರ್ಥನೆಯನ್ನು ಮುಲ್ಪ ಸಲ್ಲಿಸವರು ಅಂಚದ ಭಗವದ್ ಭಕ್ತರಾಯ್ನಕ್ಲು ಭಗವತ್ ಸೇವೆಡ್ ನಿರಂತರ ತತ್ಪರ್ಯರಾದುಪ್ಪೇರು ಪಣ ತತ್ಪರ್ಯರಾದಿತ್ತನ ಓ ಜೀವನ ಸ್ಥಿತಿಡ್ಲ ಅಕ್ಲು ಪೋಡ್ಯುಜರು ಅಕ್ಲು ಜೀವನ ಸ್ಥಿತಿಡ್ಲ ಅಕ್ಲು ಪೋಡ್ಯುಜರಿಗೆ ಅಂಚದ ಇದೇನು ತುಳೆ ನಾರಾಯಣ ಪರಾಸರುಗೆ ಎಂದು ಶಿವಜಿ ಅಲ್ಪ ಪನ್ಪೇರು ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು
ಚಿತ್ರಕೇತು ಮಹಾರಾಜರು ಅಂಚದ ಆರ ನಾವು ಕತೆ ಬರ್ಪುಂಡು ತುಲೆ ಅಲ್ಪ ನಮ ಕಲ್ಪೊಲಿ ಅಂಚದ ಈ ಶ್ಲೋಕ ನಾರಾಯಣ ಪರ ಇಜಿಂಡ ದೇವೋತ್ತಮ ಪರಮ ಪುರುಷನಾಯನ ನಾರಾಯಣ ಭಕ್ತನ ವಿಷಯವಾದ ಪಂತೇರು ನ ಕುತಶ್ಚನ ವಿದ್ಯತೆ ಪಂಡ ನರಸ್ಥಿತಿಡ್ ಪ್ರವೇಶ ಮನ್ಪೆರೆ ಪೋಡಿಜರು ದಾಯ ಪಂಡ ಅಕ್ಲು ಭಗವಂತನ ದಿವ್ಯ ಪ್ರೇಮದ ಸೇವೆಡ್ ನಿರತರಾಯನಿರ್ದವರ ಸ್ವರ್ಗ ಇಜಿನ ನರಕ ಅಕ್ಲಿಗ್ ರಡ್ಲ ಸಮಾನವಾದ ಉಪ್ಪುಂಡು ಭೌತಿಕ ಜೀವನ ಸ್ವರ್ಗ ಬೊಕ್ಕ ನರಕ ರಡ್ಲ ಒಂಜಿ ದಾಯಪ್ಪಂಡ ಅವು ಭೌತಿಕವಾದ ಉಪ್ಪುಂಡು ಪೂರಾ ಕಡ್ಲ ಭಗವತ್ ಸೇವೆ ತೊಡಗುನ ಅವಕಾಶ ಇಜ್ಜಿ ಅಂಚಾಯನಿರ್ದವರ ಭಗವಂತನ ಸೇವೆಡ್ ನಿರತರಾಯನಕ್ಲು ಸ್ವರ್ಗ ಬೊಕ್ಕ ನರಕ ದೊಲೆದ ವ್ಯತ್ಯಾಸನೇ ತೂಪುಜರಿ ಭೌತಿಕವಾದಿನಕ್ಲು ಮಾತ್ರ ಒಂಜೆಕ್ಕೊಂಜೆನ್ ಹೆಚ್ಚ ಇಷ್ಟ ಮನ್ಪೇರು ಅಂಚದ ಸ್ವರ್ಗ ಪೋಡು ಕೆಲವರು ಪಂಡ ರಡ್ಲ ಒಂಜಿ ಪೋಂಡ ಪಿರ ಬರೋಡೆ ನರಕ ಪೋಣ ಪಿರ ಬರೋಳೆ ಸ್ವರ್ಗ ಪೋಣ ಪಿರ ಬರೋಡೆ ಅಂಚದ ಅಕ್ಲು ಭಕ್ತರೇನ ಶಾಪಿಸೈನ್ ಹಿಡ್ದು ನರಕಗ್ ಪೋಡಾಂದಿತ್ತುನಲ ಎಂಕ್ಲು ಭಗವತ್ ಸೇವೆನ ಮರತದು ಬುಡ್ರೆ ಬಲ್ಲಿ ಅಂಚ ಆಯ್ರೆ ಬಲ್ಲಿಂದ ಈ 4 ಕುಮಾರೇರ್ ಭಗವಂತನ ಮುಲ್ಪ ಪ್ರಾರ್ಥಿಸೋನೆ ಭಗವಂತನ ದಿವ್ಯ ಪ್ರೇಮ ಸೇವೆ ಮೂಜಿವಿದ ಆಚರಿಸಲ್ಪಡುನು ಶರೀರದ ಮನಸ್ಸರ್ದು ಪಾತೆರದು ಕಾಯ ವಾಚ ಮನಸ ತಮ್ಮ ಪಾತೆರಳೆರ್ದು ಯಾಪ್ಪಲ ಭಗವಂತನ ಕೊಂಡಾಡು ನೆಟೆ ನಿರತರಾದು ಉಪ್ಪೋಡು ಪಣ್ಣದ ಅಕ್ಲು ಮುಲ್ಪ ಪ್ರಾರ್ಥಿಸೈರ್ ಬೊಕ್ಕ ಮಸ್ತ್ ಸೊಗಸಾದು ಅಲಂಕಾರಿಕವಾಯಿನ ಭಾಷೆಡು ಪಾತೆರೊಳಿ ಇಜಿನ ಒರಿಯೇ ವ್ಯಾಕರಣಬದ್ಧ ಅಭಿವ್ಯಕ್ತಿರ್ದು ಪ್ರವೀಣ ಆದುಪ್ಪೆ ಆಂಡ ಆಯನ ಪಾತೆರೋಳು ಭಗವಂತನ ಸೇವೆಡು ತತ್ಪರ ಆದಿಜ್ಜಿಂಡ ಐಟ್ ಸಾರ ಸರ್ವಸ್ವ ಉಪ್ಪಂದು ಪ್ರಯೋಜನ ಲ ಉಪ್ಪಂದು ಬಾಕಿದಕ್ಲೆ ಮುಲ್ಪ ತುಳಸಿ ಪತ್ರದ ಉದಾಹರಣೆಯನ್ನು ಕೊಡ್ತೇವೆ ತುಳಸಿ ಪತ್ರ ಔಷಧದ ದೃಷ್ಟಿ ಹಿಡ್ದು ಬೊಕ್ಕ ರೋಗ ನಿರೋಧಕ ದೃಷ್ಟಿ ಹಿಡ್ದಲ್ಲ ಮಸ್ತ್ ಪ್ರಯೋಜನಕಾರಿಯಾದುಂಡು ಅವು ಪತ್ರ ಪಂಡದ ಪರಿಗಣಿತ ಆತಂಡು ಬೊಕ್ಕ ಭಗವಂತನ ಅಡಿದಾವರೆಗೆ ಅರ್ಪಿಸಲ್ಪಡೋಣ ತುಳಸಿ ಪತ್ರಗ ಅಸಂಖ್ಯ ವಾಯ್ನ ಎಡ್ಡೆ ಗುಣ ಉಂಟು ತುಳಸಿ ಭಯಂಕರ ಆಸ್ಪಿಷಸ್ ತೂಂಡಾಂಡಿಗೆ ಐಕ ನೀರು ಬತ್ತನ ಐಕ ಸುತ್ತು ಬತ್ತನ ಪೂರ ಇತ ಗಾಳಿಗೆ ಎತ್ತೋಣ ನಮ್ಮ ಶುದ್ಧ ಅಪ್ಪ ಅಂಚದ ಭಗವಂತನ ಪಾದಲೆಗೆ ಅರ್ಪಿಸವಾದಿತ್ತಂಡ ತುಳಸಿಗೆ ಹೆಚ್ಚಿನ ಬೆಲೆ ಆಡು ಪ್ರಾಮುಖ್ಯವಾದ ಇಜ್ಜಂಡು ಪಂಡ ಅವು ದೇವರನ ಚರಣಡುಂಡ ಈ ಕಾತು ವ್ಯಾಲ್ಯೂ ಅಂಚೆನೆ ಒರೇ ಅಲಂಕಾರಿಕ ಇಜಿನ ವ್ಯಾಕರಣ ಶುದ್ಧತೆ ದೃಷ್ಟಿ ಹಿಡಿದು ಮಸ್ತ್ ಎಡ್ಡೆಡ್ ಪಾತೆರೊಳಿ ಇದೇನು ಭೌತಿಕ ರಾಯನ ಶ್ರೋತೃ ಮಸ್ತ್ ಎಚ್ಚ ವೆಚ್ಚ ಮನ್ಪೆರು ಆಂಡ ಆರ್ನ ಪಾತೆರೊಳು ಅಕ್ಲ ಪಾತೆರಳು ಭಗವಂತನ ಸೇವೆಗೆ ಸಲ್ಲಿಜಿಂಡ ಅವು ನಿಷ್ಪ್ರಯೋಜಕವಾಯಿನ ಕರ್ಣರಂಧ್ರಳು ತೀರಾ ಇಲ್ಲಿ ಅದುಪುಂಡು ಅಕ್ಲು ಕ್ಷುಲ್ಲಕವಾಯಿನ ಶಬ್ದರ್ದು ಜಿಂಜುವೆರು ಇಂಚ ಉಪ್ಪುನಾಗ ಅಕ್ಲು ಭಗವಂತನ ಗುಣಗಾನದಂಚಿನ ಧ್ವನಿ ಸ್ಪಂದನನ ಎಂಚ ತಾನೇ ಸ್ವೀಕರಿಸವಳಿ ನೆಕ್ ಉತ್ತರ ಪಂಡ ಕೆಬಿತ್ತ ಹೊಳ್ಳೆಲು ಆಕಾಶದಂಚನೆ ಇಪ್ಪುಂಡು ಆಕಾಶ ಎಂಚ ಯಾಪಗ್ಲ ಜಿಂಜು ನಾಂಡಲ ಪಂಡ ಜಿಂಜರ ಆಪುಜ ಅಂಚನೆ ಒರಿಯನ ಕೆಬಿಲ ಬಗೆ ಬಗೆದ ಧ್ವನಿ ಸ್ಪಂದಲೆನ ಜಿಂಜಿಸ ಒಂದು ಪೋವು ಆಂಡಲ್ಲ ಅವು ಹೆಚ್ಚ ಸ್ಪಂದಲೆನ ಸ್ವೀಕರಿಸಾರೆ ಸಮರ್ಥ ಆದುಪ್ಪುಂಡು ಅನ್ನ ಭಗವಂತನ ಮಹಿಮೆಲೆ ಎಡೆಬುಡಂದೆ ಕೇನುನ ಅವಕಾಶ ಇತ್ತಂಡ ಒರಿಯ ಭಕ್ತೆ ನರಕಗ ಪೋಯರೆ ಪೋಡಿಯಗೆ ಅಂಚ ನಮ್ಮ ದಾದ ಮನ್ಪುಡಿ ಅಪ್ಪಲ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಪನ್ಪುನ ಕೀರ್ತನೆದ ಪ್ರಯೋಜನಂದು ಒರಿಯೇ ಓ ಸ್ಥಿತಿಡೆ ಉಪ್ಪಡ ಭಗವಂತ ಆಯ್ಗ ಹರೇ ಕೃಷ್ಣ ಕೀರ್ತನ ಮನ್ಪುನ ಸೌಲಭ್ಯನ ಕೊಡ್ಪೇರು ಒವೇ ಬಗೆತ ಜೀವನ ಸ್ಥಿತಿಡು ಉಪ್ಪಡು ಒರಿಯೇ ಕೀರ್ತನ ಮಂತೊಂದು ಇತ್ತೆಂಡ ಆಯೆ ಜೀವನಡ್ ದುಃಖಿ ಆಪುಜೆ ಪಂಡ ಆಯ್ಗ ದುಃಖೋಪುಜೆ ಆಯೆ ಜೀವನಡ್ ಮಸ್ತ್ ಖುಷಿ ಆದು ಪಂಚದ ಲಾಸ್ಟ್ ಒಂಜಿ ಶ್ಲೋಕೊಂಡು ಅಂಚದ ನಮ್ಮ ಇದೇನ ಮುಗಿತ್ಬಿಡು ಕವೆ ಅಂಚದ ಯಾನು ಪ್ರಾದುಶ್ಚಕರ್ಥ ಯದಿದಂ ಪುರುಹುತರೂಪಂ ತೇನೇಶ ನಿವೃತ್ತಿ ಮವಾಪುರ ಲಂ ದೃಶೋ ನ ತಸ್ಮಾತ್ ಇದಂ ಭಗವತೆ ನಾಮ ಇದಿದ್ಭೇಮ
ಯನ್ ಯೋ ವಾನ್ ಪ್ರತೀತ ಎರಡು ಸರಿ ಪನ್ಪೆ ಬೊಕನ ಮಾತಿಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ಪ್ರಾದುಶ್ಚರ್ ಕಥಂ ಕಥ ಯದಿದಂ ಪುರುಹುತ ರೂಪಂ ಪ್ರಾದುಶ್ಚ ಕಥ ಯತ್ ಇದಂ ಪುರುಹುತ ರೂಪಂ ತೇನ ಈಶ ನಿವೃತ್ತಿಂ ಅವಾಪೋ ಅಲಂ ದೃಶೋನ ತಸ್ಮಾಂ ಇದಂ ಭಗವತೆ ನಮ ಇದ್ವಿದೇಮ ಯೋನಾತ್ಮನಂ ದುರುದಯೋ ಭಗವಾನ್ ಪ್ರತೀತ ಪ್ರಾದುಶ್ಚರ್ಕಥ ಯದಿದಂ ಪುರುಹುತ ರೂಪಂ ತೇನೇಶ ನಿವೃತ್ತಿಮವ ಪುರಲಂ ದೃಶೋನ ತಸ್ಮಾ ಇದಂ ಭಗವತೆ ನಾಮ ಇದಿದ್ವೇಮ ಯೋನಾತ್ಮನಂ ದುರುದಯೋ ಭಗವಾನ್ ಪ್ರತೀತ ಮಾತನ್ನ ಅನ್ಮಿಟ್ ಮಾತೆಲ್ಲ ಶ್ಲೋಕ ಹರೇ ಕೃಷ್ಣ ಹರೇ ಕೃಷ್ಣ ಪ್ರಾದುಶ್ಚರ್ಕತ ಯದಿದಂ ಪುರುಹುತ ರೂಪಂ ತೇನೇಶ ನಿವೃತ್ತಿಮವಾಪುರಲಂ ದೃಶೋನ ತಸ್ಮಾ ಇದಂ ಭಗವತೆ ನಾಮ ಇದಿದ್ವೇಮ ಯೋನಾತ್ಮನಂ ದುರುದಯೋ ಭಗವಾನ್ ಪ್ರತೀತ ಪ್ರಾದುಶ್ಚ ಕಥಾ ಈ ವ್ಯಕ್ತಪಡಿಸಿದರು ಯತ್ ಒಯ್ತ ಇದಂ ಈ ಪುರುಹುತ ಏ ಮಹಾಪೂಜ್ಯನೆ ಭಗವಂತಗೆ ಪನ್ಪುನೆ ರೂಪಂ ಶಾಶ್ವತ ರೂಪನ್ ತೇನ ಆ ರೂಪದ ಈಶ ಏ ದೇವ ನಿವೃತ್ತಿಂ ತೃಪ್ತಿನ ಅವಾಪೋ ಹೊಂದ್ಯರು ಅಲಂ ಆತು ದೃಶ ದರ್ಶನದ ನಮ್ಮ ತಸ್ಮೈ ಆ ಇದಂ ಈ ಭಗವತೆ ದೇವೋತ್ತಮ ಪರಮಪುರುಷಗ ನಮಸ್ಕಾರಲೇನು ಇತ್ ಕೇವಲ ವಿಧೇಮ ಅರ್ಪಿಸಗ ಯಾ ಏರ್ ಅನಾತ್ಮನಂ ಮಂದ ಬುದ್ಧಿ ಇತ್ತನಕ್ಲೆಗ್ ದುರುದಯ ತುಯರಾವಂದನ ಭಗವಾನ್ ದೇವೋತ್ತಮ ಪರಮಪುರುಷ ಪ್ರತೀತ ಪಂಡ ನಮ್ಮೆಡ್ದು ಪಣ ಎಂಕ್ಲೆಗ್ ತೋಜಿದೆ ಅಂಚದೆ ಏ ಭಗವಂತ ಈರ್ ಆತ್ತೊಂಜಿ ದಯೆಡ್ದು ಎಂಕ್ಲ ಎದುರು ವ್ಯಕ್ತಪಡಿಸನೆ ಈರ್ನ ದೇವೋತ್ತಮ ಪುರುಷ ಸನಾತನ ರೂಪಗ್ ನಮ್ಮ ಸಾದರ ನಮಸ್ಕಾರನ್ ಸಲ್ಲಿಸವ ಈರ್ನ ಪರಮ ಸನಾತನ ರೂಪನ ಅದೃಷ್ಟಿಹೀನೇರು ಕಮ್ಮಿ ಅಲ್ಪಮತಿನಕ್ಲು ತುಯರಾವಂದು ಆಂಡ ಎಂಕ್ಲೈನ್ ತೂದು ಎಂಕ್ಲ ಮನಸ್ಸಡ್ ಮಸ್ತ್ ಸಂತೋಷನ್ ಹೊಂದುದ ತುಲೆ ಪುರ್ಲು ಪ್ರಾರ್ಥನೆ ಪನೊಂದುಲ್ಲೇರು ಭಗವಂತ ಈರ್ ಏತ್ತೊಂಜಿ ದಯೆಡ್ದು ಮಸ್ತ್ ದಯೆಡ್ದು ಎಂಕ್ಲ ಎದುರು ವ್ಯಕ್ತಪಡಿಸನೆ ಈರ್ನ ದೇವೋತ್ತಮ ಪುರುಷ ಸನಾತನ ರೂಪಗ್ ಎಂಕ್ಲ ಸಾದರ ನಮಸ್ಕಾರಣೆನು ಎಂಕ್ಲು ಸಲ್ಲಿಸೊಂದುಲ್ಲ ಈರ್ನ ಪರಮ ಸನಾತನ ರೂಪನ್ ಅದೃಷ್ಟಹೀನೇರು ಅಂಚದ್ ಎರೆಗ ಅದೃಷ್ಟ ಇಜ್ಜಿ ಅದೃಷ್ಟಹೀನೇರು ಬೊಕ್ಕ ಅಲ್ಪಮತಿ ಕಮ್ಮಿ ಬುದ್ಧಿದ ತೂವಯರು ಆಂಡ ಎಂಕ್ಲೈನ್ ತೂದು ಎಂಕ್ಲ ಮನಸ್ಸು ಮಸ್ತ್ ಸಂತೋಷ ಒಂದು ಅಂಚದ ಪ್ರಭುಪಾದ್ ಭಾವಾರ್ಥ ಪನ್ಪೇರು ಈ 4 ಮುನಿನಕ್ಲಿಗೆ ಆಕ್ಲ ಆಧ್ಯಾತ್ಮಿಕ ಜೀವನದ ಪ್ರಾರಂಭದ ನಿರಾಕಾರವಾದಿ ಆತಿತ್ತೆ ನಮ್ಮತ್ತು ಎನೆಕ ದುಂಬೆ ಆಕ್ಲ ದೇವರನ್ನ ತುಳಸಿದ ಸ್ಮೆಲ್ಕೆ ಎಂದು ಐಡ್ದು ఆయన ఆగ్రహణిసది అట్లు భక్తిరాయ సాకారవాది నిరాకారవాది ఆదిత్యనక్లు అండ్ ఆ మిత్ పొప్ప ಅಮ್ಮ ಗುರು ಐತ ಬ್ರಹ್ಮನ ದಯೆಡ್ದು ಅಕ್ಲು ಭಗವಂತನ ಸನಾತನ ಆಧ್ಯಾತ್ಮಿಕ ಸ್ವರೂಪನ ತೆರಿಯೊಂಡೇರ್ ಬೊಕ್ಕ ಸಂಪೂರ್ಣ ಸಂತೋಷನ ಬೇತೆ ಪಾತೆರಡು ಪನ್ಪುನಂಡ ನಿರಾಕಾರ ಬ್ರಹ್ಮನ್ ಇಜಿನ ಅಂತರ್ಯಾಮಿ ಪರಮಾತ್ಮನ ತುಯರ ಇಚ್ಛೆ ಮನ್ಪುನ ದಿವ್ಯವಾದಿನಕ್ಲು ಪೂರ್ಮ ಸಂತುಷ್ಟರತ್ ತುಲೆ ಬ್ರಹ್ಮವಾದಿಲ
परमात्मवादी आकल संपूर्ण पण पूर्ण संतुष्टिरत्तु पण नानला इच्छे मनपेर ಒಂಜಿ ವೇಳೆ ಅಕ್ಲು ಸಂತುಷ್ಟರಾಯರು నేను ತೂದ್ ಬತ್ತಂಡ ದಿವ್ಯ ತೃಪ್ತಿದ ಭಾವ ಅಕ್ಕಲ ಕಣ್ಣುಲೆಡು ಇಪ್ಪುಜಿಗೆ ಅಂಚ ದಿವ್ಯ ತೃಪ್ತಿದ ಭಾವ ಅಕ್ಕಲ ಕಣ್ಣುಲೆಡು ಇಪ್ಪುಜಿ ಆಂಡ ಅಂಚಿನ ದೇವೋತ್ತಮ ಪರಮಪುರುಷನ ಸಾಕ್ಷಾತ್ಕಾರ ಮಂತನಗ ಪೂರಾ ಬಗೆಡ್ದಲ ಸಂತುಷ್ಟರಾಪೇರು ದಾಯಪಂಡ ಅಕ್ಲು ಭಗವದ್ ಭಕ್ತೇರು ಬೊಕ್ಕ ಭಗವಂತನ ಸ್ವರೂಪನು ಎಡೆ ಬುಡಂದೆ ತುಯರೆ ಇಚ್ಛೆ ಮನ್ಪೇರು ಬ್ರಹ್ಮ ಸಂಹಿತೆಡು ದೃಢಪಡಿಸಾಯನ ಎಂಚಿನ ಪಂಡ ಪ್ರೇಮಾಂಜನನು ತನ್ನ ಕಣ್ಣುಲೆ ಹಚ್ಚೊನ್ನ ಮೂಲಕ ಕೃಷ್ಣನ ದಿವ್ಯ ಪ್ರೇಮನ ವೃದ್ಧಿ ಮಂತೊನ್ನಾಯಿ ಭಗವಂತನ ಸನಾತನ ರೂಪನ ಯಾಪಲ ತೂವಲಿ ಪಂಡದು ಈ ಸಂದರ್ಭದ ಪ್ರಯುಕ್ತವಾಯಿನ ನಿರ್ದಿಷ್ಟ ಶಬ್ದ ಆದುಪುನ ಅನಾತ್ಮನಂ ಒಂಜಿ ಅವು ಪನ್ಪುನ ಮನಸ್ಸು ಬೊಕ್ಕ ಇಂದ್ರಿಯದ ಹತೋಟಿ ಇಜ್ಜಂದನ ಬೊಕ್ಕ ಅವೇ ಕಾರಣದ ಭಗವಂತಡ ಒಂಜಾಪುನಂಚೆನೆ ಕಲ್ಪಿಸವನ್ನ ಅಂಚೆನೆ ಇಚ್ಛೆ ಮನ್ಪುನ ಅಂಚಿನ ವ್ಯಕ್ತಿನಕ್ಲೆನ ಸೂಚಿಸೌಂಡು ಅಂಚಿನ ವ್ಯಕ್ತಿನಕ್ಲೆಗ್ ಭಗವಂತನ ಸನಾತನ ಸ್ವರೂಪನು ತೂಪುನ ಸಂತೋಷ ಉಪ್ಪೆರೆ ಸಾಧ್ಯ ಇಜ್ಜಿ ನಿರಾಕಾರವಾದಿನಕ್ಲೆಗ್ ಬೊಕ್ಕ ಸ್ತ್ರೀಯರೆಗ್ ಪಂಡ ಸ್ತ್ರೀಯರೆಗತ್ತು ನಿರಾಕಾರವಾದಿನಕ್ಲೆಗ್ ಬೊಕ್ಕ ಪುದರ್ಗ್ ಯೋಗಿ ಎನಿಸೈನಕ್ಲೆ ಕೆಲವರು ಪುದರ್ಗ್ ಯೋಗಿ ಓಕೆ ಪುದರ್ಗ್ ಯೋನಿ ಎನಿಸ ಭಗವಂತನ ಯಾಪ್ಪಲ ಯೋಗ ಮಾಯದ ಪರದೆರ್ದ ಗುಪೀತ ಆದು ಪೆರ್ ಪಂಡ ಅವಕ ಪಂಡ ನು ಪಂಡ ಭಗವಂತ ಗೀತಾಡೊಂಜಿ ಶ್ಲೋಕ ಪನ್ಪರ್ ಯೋಗ ಮಾಯ ಸಮಾವೃತ ಅಂಚದೆ ಅನು ಐನು ಮುಚ್ಚಿದು ಉಪ್ಪೆಂದು ಯೋಗ ಮಾಯ ಭಗವದ್ಗೀತೆಡ್ ಪನ್ಪುನ ಎಂಚಿನ ಪಂಡ ಭಗವಾನ್ ಕೃಷ್ಣ ಭೂಮಿದ ಮಿತ್ತಿ ಇಪ್ಪುನಗ ನಿರಾಕಾರವಾದಿನಕ್ಲು ಪುದರ್ಗ್ ಮಾತ್ರ ಯೋಗಿ ಎನಿಸೈನಕ್ಲು ಅಕ್ಲೇನು ಅರೇನು ತುಯ್ಯರೆ ಆಪುಜಕ್ಲೆ ಆತಜಿ ದಾಯಪಂಡ ಅಕ್ಲು ಭಕ್ತಿ ದೃಷ್ಟಿ ಹೀನೆರಾದಿತ್ತರಿಗೆ ಪಣ ಅಕ್ಲ ಭಕ್ತಿದ ದೃಷ್ಟಿ ಇಜ್ಜನ್ ಅಂಚೆ ಭಕ್ತಿದ ಮಾತ್ರ ನಮ್ಮ ದೇವರ ತುಯ್ಯರೆ ತೆರೆಯೋನೆರೆ ಸಾಧ್ಯ ಇದನ್ನು ಮುಲ್ಪ ಪನ್ಪೇರ್ ಪ್ರಭುಪಾದ ನಿರಾಕಾರವಾದಿನಕ್ಲ ಬೊಕ್ಕ ಪುದರ್ಗ್ ಮಾತ್ರ ಯೋಗಿನಕ್ಲ ಎನಿಸೈನಕ್ಲ ಸಿದ್ಧಾಂತದ ಪ್ರಕಾರ ಭಗವಂತಗ ವಾಸ್ತವಾದ ರೂಪ ಇಜಿನಲ ಆರ್ ಮಾಯದ ಸಂಪರ್ಕಡ್ ಬನ್ನಗ ನಿರ್ದಿಷ್ಟ ರೂಪನ ತಾಳ್ವೇರು ನಿರಾಕಾರವಾದಿನಕ್ಲ ಬೊಕ್ಕ ಯೋಗಿ ಮನ್ನೇರ್ನ ಈ ಬಗೆತ ಅಭಿಪ್ರಾಯ ದೇವೋತ್ತಮ ಪರಮ ಪುರುಷನ್ ಆ ರುಪ್ಪುನಂಚೆನೆ ತೂವಂದನಂಚೆನೆ ಮನ್ಪುನ್ ಅಂಚಾಯ್ನೆಡ್ದ ಅವರ ಭಗವಂತನ ಅಂಚಿನ ಭಕ್ತರಾವಂದನ ದೃಷ್ಟಿಗೆ ಅಗೋಚರ ಆದುಪ್ಪೆರು ಈ ನಾಲು ಮುನಿನಕ್ಲು ಭಗವಂತಗ್ ಎತ್ತೊಂಜಿ ಕೃತಜ್ಞ ಭಾವನೆಯನ್ನು ಹೊಂದಿತ್ತರ್ ಪಂಡ ಆಕಲು ಭಗವಂತಗ ಬೊಕ್ಕ ಗೌರವ ನಮಸ್ಕಾರ ಸಲ್ಲಿಸಾರಿಗೆ ಪಂಡ ಮಸ್ತ್ ಪಂಡ ಆಕ್ಲೆಗ ಆ ಸಾಕ್ಷಾತ್ಕಾರ ಈತು ಆನಂದ ಬತ್ತನ ಪಂಡ ದೇವರಿಗೆ ಕೂಡ ಈ ಲಾಸ್ಟ್ ಶ್ಲೋಕ ಪನ್ಪುನ್ ಅಂಚದ ಸಲ್ಲಿಸಾರ ಅಂಚದ ಇಡೆಗ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜಿನ ಸ್ಕಂದದ 15ನೇ ಅಧ್ಯಾಯ ಭಗವದ್ಧಾಮದ ವರ್ಣನೆ ಪನ್ಪುನ 15ನೇ ಅಧ್ಯಾಯ ಮುಗಿಂಡು ನೆಕ್ಸ್ಟ್